ಕಂಬಳ ನಡಪುಂಡು. ಆ ಕಂಬಳದ 4ನೇ ಪೂರ್ವ ಸಿದ್ಧತಾ ಸಭೆಯಂದು ಸಭೆತ ವೇದಿಕೆಯನ್ನು ಬೈದನಂಚಿನ ಗಣ್ಯರು ಅಲಂಕಾರ ಮನ್ಪೋಡು ಬಂದು ವಿನಂತಿ ಮಂತಂದುಲ್ಲ. ಸುರುಕಾದ ನಮ್ಮ ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರು ಅರ್ಧನಾರೀಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಸರನಂಚಿನ ಕೆ ಮೋಹನ್ದಾಸ ರೈಕಲು ವೇದಿಕೆಗೆ ಮತ್ತು ಆಸೀನರಾಡು ಬಂದು ವಿನಂತಿ ಮಂತಂದುಲ್ಲ. ಅಂಚನೆ ಕಂಬಳದ ರೂವಾರಿ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಅಕ್ಲಿನ ಮಾತಾ ಬೈದನಂಚಿನ ಮಾತಾ ಬಿನ್ನಿರನ್ ಗಣ್ಯರನ್ ವೇದಿಕೆದ ಮಿತ್ತು ಸ್ವಾಗತಿಸೋಡು ಬಂದು ವಿನಂತಿ ಮಂತಂದುಲ್ಲ. ಕಂಬಳದ ಮಹಿಳಾ ಸಮಿತಿದ ಗೌರವಾಧ್ಯಕ್ಷರ ನಂಚಿನ ಜಯಂತಿ ಎಂ ರೈ ವೇದಿಕೆದ ವಿತ್ತು ಬರುಡು. ಅಂಚನೆ ಕಂಬಳ ಸಮಿತಿದ ಪ್ರಧಾನ ಸಂಚಾಲಕರು ಇಂಕಲ್ನ ಗುರು ಶ್ರೀ ಕೆ ರವೀಂದ್ರ ರೈ ಕಲ್ಲಿಮಾರ್ ವೇದಿಕೆದ ವಿತ್ತು ಬರುಡು. ಅಂಚನೆ ನಮ್ಮ ಹರೇಕಳ ಗ್ರಾಮ ಪಂಚಾಯತ್ ಮಾಜಿ ಉಪಾಧ್ಯಕ್ಷರು ಅಬ್ದುಲ್ ಮಜೀದ್ ಉಲ್ಲೇರ್ ಆರ್ಲ ದಮಲ್ತ್ ವೇದಿಕೆದ ಮಿತ್ತು ಬರುಡು. ಮಾಜಿ ತಾಲೂಕು ಪಂಚಾಯತ್ ಸದಸ್ಯರ ನಂಚಿನ ಮುಸ್ತಫಾ ಹರೇಕಳ ಪಾವೂರು ವೇದಿಕೆದ ಮಿತ್ತು ಬರುಡು. ಅಂಚನೆ ಹರೇಕಳ ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷರ ನಂಚಿನ ಬದ್ರುದ್ದೀನ್ ಹರೇಕಳ ಉಲ್ಲೇರ್ ಅರ್ಲ ದಮಲ್ತ್ ವೇದಿಕೆದ ಮಿತ್ತು ಬರುಡು. ಹಿಂದುಳಿದ ವರ್ಗಗಳ ಆಯೋಗದ ಮಾಜಿ ನಿರ್ದೇಶಕರ ನಂಚಿನ ನಮ್ಮ ಕಂಬಳ ಸಮಿತಿದ ಪ್ರಧಾನ ಸಲಹೆಗಾರರು ಕೆಟಿ ಸುವರ್ಣರು ವೇದಿಕೆದ ಮಿತ್ತು ಬರಡು. ದೇರ್ಲಕಟ್ಟೆ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನದ ಆಡಳಿತ ಮುಕ್ತೇಸರ ನಂಚಿನ ಚಂದ್ರಾಸ್ ಅಡ್ಡೆನ್ ತಯಾರು ದಯಮಲ್ತು ವೇದಿಕೆದ ಮಿತ್ತು ಬರಡು. ಲೋಕನಾಥ್ ಶೆಟ್ಟಿ ಬಿಸಿ ರೋಡು ದಯಮಲ್ತು ವೇದಿಕೆದ ಮಿತ್ತು ಬರಡು. ಅಂಚನೆ ರವಿರಾಜ್ ರೈಕಲು ಎಲಿಯಾರ್ ರವಿರಾಜ್ ರೈಕಲ್ ವೇದಿಕೆದ ಮಿತ್ತು ಬರಡು. ಸಂಚಾಲಕಿಯರು ಗಿರೀಶ್ ರೈ ಮೋರ್ಲ ವೇದಿಕೆದ ಮಿತ್ತು ಬರಡು. ನಮ್ಮ ಪಿನ್ನೋಳಿ ಶ್ರೀ ದುರ್ಗಾ ಪರಮೇಶ್ವರಿ ಸೋಮನಾಥೇಶ್ವರ ದೇವಸ್ಥಾನದ ಆಡಳಿತ ಮಾಗನನ್ನು ಕಾಪುನಂಚಿನ ಮೂವೇರು ದೈವಲೆಗ್ ಒಂದನೆ ಮಂತೊಂದು ಮಾಗನದ ದೇವರಾಯನಂಚಿನ ಅರ್ಧನಾರೀಶ್ವರ ದೇವರಿಗೆ ಅಡ್ಡಬೂರೊಂದು ಹರೇಕಳ ಕಂಬಳ ಯಶಸ್ವಿ ಅವಡಂಡ ನಾವು ಮಾತ ಕೈ ಜೋಡಿಸೋಡು ಪನ್ಪನ ಉದ್ದೇಶ ನಮ್ಮ ಮಾತ ಬೇಲೆನ್ ಬುರ್ದು ಇನಿಬತ್ತು ಸೇರೊಂದ ಖಂಡಿತವಾದಲ ಹರೇಕಳ ಒಂಜಿ ಅರ್ಧನಾರೀಶ್ವರ ದೇವರನಂಜಿ ಅನುಗ್ರಹಟ್ ಇತ್ತು ಪೊತ್ತನಗ ರಾಜ್ಯ ಮಟ್ಟಡ್ ಪುದಾರ್ ಪಡೆತುಂಡು ದಯಪಂಡ ರಾಷ್ಟ್ರ ಮಟ್ಟಡ್ಲ ಪುದಾರ್ ಪಡೆತುಂಡು. ಕೋಡೆ ನಮ್ಮ ದೇವಸ್ಥಾನದ ಜಾತ್ರಾ ಮಹೋತ್ಸವ ಆದಿತ್ತು, ಬಾರಿ ಗೌಜಿದ ಜಾತ್ರಾ ಮಹೋತ್ಸವ ಅಲ್ಪಲ ಒಂಜಿ ನಾಟಕಡ್ಲ ಈ ಕಂಬಳದ ಬಗ್ಗೆ ನಮ್ಮ ಮೋನನ್ನೇ ಬಾರಿ ಪುರ್ಲುಡು ಎತ್ತ ಬಗ್ಗೆ ಪ್ರಚಾರ ಕೊಡ್ತೇರು. ಅಂಚನೆ ವಾರೀತಿ ಹರೇಕಳ ಹಾಜಬ್ಬೇರು ರಾಷ್ಟ್ರ ಮಟ್ಟಡ್ ಪ್ರಖ್ಯಾತಿ ಪಡೆತಾರ. ಅಂಚನೆ ನಮ್ಮ ಕಂಬಳಲ್ಲ ರಾಷ್ಟ್ರ ಮಟ್ಟಡ್ ಪ್ರಖ್ಯಾತ ಆವಡು ಯಶಸ್ವಿ ಆವಡು ಪನ್ಪುನ ಉದ್ದೇಶ ಬೈದನಂಚಿನ ಮಾತೆರೆಲ್ಲ ಆತ್ಮೀಯದೊಂಜಿ ಸ್ವಾಗತ ಮಾಡ್ಕೊಂಡು ಬಂದು ಇಂಕಲ್ನ ಕಂಬಳ ಸಮಿತಿದ ಪ್ರಧಾನ ಸಂಚಾಲಕರು ನಮ್ಮ ಮಾಸ್ಟರ್ ರವೀಂದ್ರ ರೈ ಕಲ್ಲಿಮಾರಡ್ಡ ವಿಜಯಪುರ ಮಂತಂದುಲ್ಲ. ಈ ಊರದ ತ್ರಿಶಕ್ತಿ ಮೂಜಿ ದೇವಲನ ಈ ಸಂದರ್ಭ ಮನಸಾರ ಪ್ರಾರ್ಥನೆ ಮಲ್ತೊಂದು ದೇವರಾಯನಂಚಿನ ಅರ್ಧನಾರೀಶ್ವರನ ಈ ಸಂದರ್ಭ ಪ್ರಾರ್ಥನೆ ಮಲ್ತೊಂದು ಈ ಜಾಗಡಿತನಂಚಿನ ದೇವಿ ಶಕ್ತಿನ ಈ ಸಂದರ್ಭ ಪ್ರಾರ್ಥನೆ ಮಲ್ತೊಂದು ವಾರೀತಿದ ವಿಘ್ನ ಇಜ್ಜಂದೆ ಪೊರ್ಲುಡೆ ಈ ಒಂಜಿ ಕಂಬಳದ ಈ ಕಾರ್ಯಭಾಗಗಳು ನಡಪಲೆಕ ಅನುಗ್ರಹ ಮಲ್ಪಡು ಪಂಪಿನ ಪ್ರಾರ್ಥನೆದೊಟ್ಟಿಗೆ ಇನಿ ಸೂರ್ಯಚಂದ್ರ ಕಂಬಳ ಮುಖ್ಯವಾದ ನಂಗೆ ಇತ್ತೆ 2-3 ಸತಿ ಸಭೆಲ ನಡತ್ತಂಡು ಆ ಸಭೆಟ್ ಬೇತೆ ಬೇತೆ ವಿಷಯ ಎಲ್ಲ ಬತ್ತಿತ್ತಂಡು ಅವು ವಾ ರೀತಿ ನಡತೊಂದು ಬತ್ತನೆಂದು ಪನ್ಪಿನ ಬೊಕ್ಕ ನೆತ್ತ ರೂವಾರಿ ಆಯ್ನ ರವೀಂದ್ರ ಶೆಟ್ಟಿ ಪಣಿಯರೆ ಉಳ್ಳೇರಿ ಮುಖ್ಯವಾದ ಇನ್ನಿ ನಮ್ಮ ಒಂಜಿ ಪೂರ್ವ ಸಿದ್ಧತಾ ಕಾರ್ಯಗೋಸ್ಕರ ಇವಳು ಸೇರ್ದ ಇನಿ ಭಾಷಣದ ಅಗತ್ಯ ಹೆಂಗೆ ತೋಜಿ ಮುಖ್ಯವಾದ ಮುಳುಬೋಡ ಏನೇಜಿನಂಡ ಮಿತ್ತದ ವ್ಯವಸ್ಥೆ ವಾ ರೀತಿ ನಾವು ಮಲ್ಪೋಡು ಈ ಸೂರ್ಯಚಂದ್ರ ಕಂಬಳಗೂ ಆ ರೀತಿ ತೊಂದರೆ ಬರದ ಲೆಕ್ಕ ಅವು ನಮ್ಮ ಊರ್ದ ಪುದರ್ನು ಒರಿಪವನ ಒಂಜಿ ಉದ್ದೇಶೋಡು ನಮ್ಮ ಈ ಒಂಜಿ ಪೂರ್ವ ಸಿದ್ಧತಾ ಸಭೆಯನ್ನು ನಡಪೋಡು ಪಂಪಿನ ಪಾತ್ರದೊಟ್ಟಿಗೆ ಮುಖ್ಯವಾದ ಈ ಸಭೆತ ಅಧ್ಯಕ್ಷತೆಯನ್ನು ವಹಿಸಿನಂಚಿನ ನಮ್ಮ ಗೌರವ ಅಧ್ಯಕ್ಷರು ಬೊಕ್ಕ ಈ ಊರದ ದೇವಸ್ಥಾನದ ಮಾತಾ ಕಾರ್ಯಭಾಗಗಳ ನೇತೃತ್ವ ವಹಿಸುವ ಕೆಲಸ ಮಲ್ಪನಂಚಿನ ಕಡೆಂಜ ಪರಾರಿ ಡೆಬ್ಬೇಲಿ ಗುತ್ತು ಮೋಹನ್ ದಾಸ್ ರೈಕ್ಲೇನೆ ನಾನು ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲೆ ಆಯ್ತಾ. ಒಟ್ಟಿಗೆ ಮುಖ್ಯವಾದ ನಮ್ಮ ಚಂದ್ರಾಸ ಪೂಂಜರಿ
ರವಿರಾಜ್ ರೈಕಲೆ, ಚಂದ್ರಾಸ ಅಡ್ಯಂತಾಯರು, ಅಂಜ ಲೋಕನಾಥ್ ರೈಕಲೆ, KT ಸುವರ್ಣರು, ರವೀಂದ್ರ ಶೆಟ್ರು, ಮೋಹನ್ದಾಸ್ ರೈಕಲ ಧರ್ಮಪತ್ನಿ, ಅಂಜನೆ ತಾಲೂಕ್ ಪಂಚಾಯತ್ ಮಾಜಿ ಅಧ್ಯಕ್ಷರಾದ ಮುಸ್ತಾಫರು, ಒಟ್ಟಿಗೆ ನಮ್ಮ ಮಾಜಿ ಉಪಾಧ್ಯಕ್ಷರಾಯಿನ ಮಜೀದರು, ಮಾಜಿ ಅಧ್ಯಕ್ಷರಾಯಿನ ಬದ್ರುದ್ದೀನ್, ಬೊಕ್ಕ ಕಂಬಳದ ಬೊಕ್ಕೋರಿ ರುವಾರಿ ಗಿರೀಶ್ ಮೋರ್ಲ ಗಿರೀಶ್ ಆಳ್ವೇರು ಮಾತ ವೇದಿಕೆ ಉಳ್ಳೇರು ಐತೆ ಒಟ್ಟಿಗೆ ಒಂದು ವೇದಿಕೆ ಅನ್ನತ್ತೆ ನಾವು ಮಾತೆರ್ಲ ಕೂಡೊಂದು ಮಲ್ಪಿನಂಚಿನ ಈ ಸಭೆಗೆ ನಿಖಲು ಮಾತ ಬತ್ತದ ಸೇರೊಂದುಳ್ಳರೆ ಈ ಸಭೆಯನ್ನು ಪುರ್ಲುಡು ನಿಖಲು ನಡಪಾದ ಕೊರಡು ಪಂಪಿನ ಪಾತ್ರದೊಟ್ಟಿಗೆ ನಿಖಲಿನ ಮಾತೆ ಸೂರ್ಯ ಚಂದ್ರ ಕಂಬಳ ಸಮಿತಿದ ಪರವಾದಿ ಯಾನ ಆತ್ಮೀಯವಾದ ಸ್ವಾಗತ. ಈ ಒಂಜರ ತಿಂಗೊಲ್ದಂಚಿಲ್ಲ ರವೀಂದ್ರ ಶೆಟ್ಟಿ ಉಳ್ದೊಟ್ಟಂಚಿನ ಅವ್ರನ್ನ ಪಲಯ ಮೋಹನ್ದಾಸ್ ಶೆಟ್ರು ನೆತ್ತ ಸಿದ್ಧತೆದ ಬಗ್ಗೆ ಬಾರಿ ಓಡಾಟ ಮಂತೊಂದುಲ್ಲೇರು ಓಡಾಟ ಮಂತೊಂದುಲ್ಲೇರು ಪಂದಾಗ ಅಕಲ್ನ ಆರೋಗ್ಯ ಎಲ್ಲ ಹಾಳು ಮಂತೊಂದಂಚ ಆ ದಿನ ರಾತ್ರಿ ಪಗೆಯಲ್ಲಿ ಬೆಂದಿದ್ದು ಪಾಪ ಎನಿಕಾನಾಗ ಮೋಹನ್ದ ಶೆಟ್ಟಿ ಉಳಿದೊಟ್ಟು ಇನ್ನಿತ ಸಭೆಗೆ ಬರ್ರೆ ಆಯ್ಜಿ ದಯಪಂಡ ಇತ್ತ ಪೂರ ಉಸ್ತುವಾರಿನ ತೂಂದಿ ತಿನ್ನಾರೆ ಅಂಚೆತ್ತೆ ರವಿಯನ್ನೇ ಎಲ್ಲ ಅಂಚೆನೆ ಈ ದುಂಬುದ ಪೆಟ್ಟು ಅಂಚೆನೆ ಈ ಧೂಳು ಪೂರ ತಿಂದೊಂದು ತೆರೆ ಪಾತೆರೆ ಸ್ವರ ಬರ್ಬುಜಿ ಅಂಚಾದ ಪುನಗ ರವೀಂದ್ರ ಮಾಸ್ಟರ್ನಿ ಸ್ವಾಗತ ಅಂತೇರಿ ಇತ್ತೆ ನಮ್ಮ ಇನಿ ಭಾಷಣ ಪಂದದಾಲಜ್ಜಿ ನನ್ನ ಸಿದ್ಧತೆ ಎಲ್ಲಂಜಿ 18-19 ತಾರೀಕಿಗೆ ಕಂಬಳ ಎಂಚ ಯಶಸ್ವಿ ಆವಡಂಡ ಆನಿದ ದಿನ ಬತ್ತದ ನಂಕ ದಾಲಮನ್ ಪುಲೆಕಜ್ಜಿ ಐಕೆ ಒಂಜುವಾರಗು ದುಂಬೆ ಮಾತ ಸಿದ್ಧತೆ ಎಲ್ಲ ಅವಡು ಆಮಂತ್ರಣ ಪತ್ರಿಕೆ ಕೊರ್ಪುನ ಅಂಚ ಬಕ ಪಾರ್ಕಿಂಗ್ ವ್ಯವಸ್ಥೆ ಬಗ್ಗೆ ಪೂರ ಚರ್ಚೆ ಮನ್ಪುಗೇನಿ ಎಣ್ಣೆಲ್ಲಿರು ಪಜೀರ್ದ ಅರಿಗೆ ಕಾರ್ಯಕ್ರಮ ಆಯೋಜನೆ ಮಾತ ಎಡ್ಡೆ ಒಂಜಿ ರೀತಿ ಐತ ಅನುಭವ ಉಂಡು ಅಂಚ ಆ ರೀತಿ ಐತ ಬಗ್ಗೆ ಕ್ಷೇತ್ರದ ದೇವರಿಗೆ ವಂದನೆ ಸಲ್ಲಿಸ ಒಂದು ನಮ್ಮ ಸೂರ್ಯಚಂದ್ರ ಜೋಡುಕೆರೆ ಕಂಬಳದ ಪೂರ್ವ ಸಿದ್ಧತೆ ಬಗ್ಗೆ ಅದು ದಯದಿದ್ದು ಮಾತ ನಮ್ಮ ಕಾರ್ಯಕ್ರಮ ಮಸ್ತ್ ಮಲ್ತನಕ್ಲಿ ಅನುಭವಿಸ್ತೇರಿನ ಮಾತೇರೆಲ್ಲ ರವಿಯನ್ನೇ ಕಾಕಜಿದು ಪುದರ್ ಪಾಡ್ತೀರಿ ದಯದಿದ್ದು ನಮ್ಮ ಕಾಕಜಿದ ಪುದರ್ಗೆ ಮಾತ್ರ ಸೀಮಿತ ಅಂದ್ರೆ ನನದಿಪ್ಪುನ ಒರಿದಿನಂಚಿನ ದಿನೊಟ್ಟು ಜವಾಬ್ದಾರಿ ವಹಿಸೊಂದು ಕೆಲಸ ಕಾರ್ಯ ಮಲ್ಪಂಚಿನ ಅಗತ್ಯತೆ ಮಸ್ತುಂಡು ಎನ್ನ ವಿನಂತಿ ಐತೆ ಪ್ರಥಮ ಹಂತದ ಪಂಡ ಆಮಂತ್ರಣ ಪತ್ರಿಕೆ ವಿತರಣೆ ವಿತರಣೆದ ಜವಾಬ್ದಾರಿನ ಮಸ್ತ್ ಜನಕ್ಕೆ ರವಿಯಣ್ಣೆ ಕೊಡ್ತೀರಿ ನಮ್ಮ ಊರ್ದ ಇನ್ನು ಏತ್ ಕಾಕಜಿ ನಮ್ಮ ಊರಿಗೆ ಬೋಡ ಐನ್ ಕೊಣದು ಮಸ್ತ್ ಪ್ರಥಮ ಹಂತ ಪಡ ನಟ್ಟು ಏತ್ ಜನತ ಕಾಕಜಿದ ಪುದರುಂಡ ಅಕ್ಲ ನಂಬರ್ ನೊಂಜಿ ಸಂಪರ್ಕ ಮಲ್ತದೆ ಐಟ್ ಏರ ನಂಬರ್ ಇಜ್ಜಿನ ಸಂಪರ್ಕ ಮಲ್ತದೆ ಆ ಊರ್ದ ಇತ ನಮ್ಮ ಪಂಡ ಒಂಜಿ 5 ಗ್ರಾಮದಕ್ಕಲ ನಾ ಪುದರ್ ನೆಟ್ಟು ಉಂಡು ಹೆಚ್ಚಿಗೆ ಅದು ಈ 5 ಗ್ರಾಮದಕ್ಕಲ ಒಂಜಿ ಲಿಸ್ಟ್ ಮಲ್ತ ರವಿಯಣ್ಣ ಪಂಡಿತ 5 ಗ್ರಾಮದಕ್ಕಲ ಲಿಸ್ಟ್ ಮಲ್ತದೆ ಆ ಲಿಸ್ಟ್ ಏರಿಯನ್ನ ಪುದರುಂಡ ಅಕ್ಲ ದೈದಿದು ಒಂದು ಆಮಂತ್ರಣ ಪತ್ರಿಕೆ ಕೊರ್ಪುನ ಕೆಲಸ ಕಾರ್ಯ ಪ್ರಥಮ ಹಂತದ ಸಮಿತಿ ದಾಖಲ ಇರುತ್ತೆ ಆನಂದ ಅಂಡ್ ಎಡ್ಡೆ ಅಂತ ಎನ್ನ ಅಭಿಪ್ರಾಯ ಒಂಜಿರೆ ಎರಡನೇದಾದ ಅತಿಥಿಗಳ ಆಮಂತ್ರಣ ಐಕೆ ರವಿಯಣ್ಣನೇ ಬೋಡಾಪುಂಡು ದಯಪಂಡ ದೂರದ ಅತಿಥಿಗಳ ಸಂಪರ್ಕಗಳು ರವಿಯಣ್ಣ ಏನು ಮಲ್ಪೇರಿ ಬುಕ್ಕ ನಮ್ಮದಾದ ಪಂಡ ಪ್ರಥಮ ವರ್ಷದ ಒಂದು ಮೂಲು ಕಂಬಳ ಐನಿಡ್ದ ಕಾರಣ ಮಸ್ತ್ ಪೂರ್ವ ತಯಾರಿದ ಕೆಲಸ ಉಂಡು ಇನ್ನಿಡದೆ ನಮ್ಮ ಬಯ್ಯಡು ಮೂಲೊಂಚೂರು ಮೂಲ ಸೇರೊಂದಿತ್ತು ಅಂಡ ಮಸ್ತ್ ಕೆಲಸ ಕಮ್ಮಿ ಸಾಧ್ಯತೆ ಉಂಟು ದಯಪಂಡ ಎಲ್ಲಿಡ್ದು ಮೂಲು ಮಣ್ಣು ಪಾಠದ ಲೆವೆಲ್ ಮಲ್ಪಂದ ಒಟ್ಟಿಗೆ ನನ್ನ ವೇದಿಕೆ ನಿರ್ಮಾಣ ಆಯ್ತು ಒಟ್ಟಿಗೆ ಕೆಲವಾತ ಕೆಲಸ ಕಾರ್ಯ ಉಂಡು ಐಕೆ ನಮ್ಮ ಮಾತಿರಲಿ ಏರೇರು ಜವಾಬ್ದಾರಿ ಊರ್ದಾಕ್ಲಿ ಏರೇರು ನಮ್ಮ ಜವಾಬ್ದಾರಿ ಉಂಡ ಅಕ್ಲೆ ಫೋನ್ ಮಲ್ತದೆ ನಮ್ಮ ಸಂಪರ್ಕ ಒಂಜಿ ಊರ್ದ ಜವಾಬ್ದಾರಿನ ನಮ್ಮ ಮಾತು ಒರಿಯೊರಿ ವಹಿಸೋನು ವಿನಂತಿಯನ್ನ ಅದೇ ವೇಣ ನಮ್ಮ ಊರ್ದ ಒಂಜಿ ಜವಾಬ್ದಾರಿನ ಒರಿಯೊರಿಗೆ ಕೊಡ್ದು ಅಕ್ಕಲೆ ಫೋನ್ ಮಲ್ತದ್ದು ಬಯ್ಯದ ಪುರ್ತು ಸೇರಿದು ನಮ್ಮ ಒಂಚೂರು ಕರಸೇವೆ ಬಯ್ಯದ ಪುರ್ತು ಮಲ್ತಂದ ಯಶಸ್ವಿ ಆದ ಕಾರಣ ಉಂಡು ಐಕೆ ದಯದಿದ್ದು ನಮ್ಮ ಬಯ್ಯಡು ಒಂಜಿ ಊರ್ದಾಗ್ಲು ಒಂಜಿ ನಾಳೆ ಸೇರಿದು ನನ್ನ ಇಪ್ಪನಂಚಿನ ಈ 10 ದಿನೊಟ್ಟು ಯಶಸ್ವಿ ಕೆಲಸ ಕಾರ್ಯ ಮಲ್ಪಂದು ವಿನಂತಿ ಮಲ್ತೊಂದು ಐತೆ ಒಟ್ಟಿಗೆ ಕೆಲವೊಂಜಿ ಐತೆ ಒಂಜಿ ಉದಾಹರಣೆಗೆ ಏನೊಂಜಿ ವೇದಿಕೆದ ಜವಾಬ್ದಾರಿನ ಎಂಕ್ ಪಾಡ್ದೇರಿ ಎನ್ನ ವೇದಿಕೆ ಜವಾಬ್ದಾರಿ ಎಂಕ್ ಬೋಡಪ್ಪನಂಚಿನ ವಸ್ತು ಏತನೆಟ್ಟು ಒಂಜಿ 10-16 ಜನ ಅಂತ ಪುದಾರ ಪಾಡ್ದೇರಿ ಆ 10 ಜನ ಯಾನು ಸಂಪರ್ಕ ಮಲ್ತದ್ದು ಎನ್ನ ಕೆಲಸನು ಯಾನು ವೇದಿಕೆ ದಾದ ಮಾತ ಬೋಡು ಪ್ರಥಮ ಹಂತ ಹಿಡಿದು ದೀಪ ಎಣ್ಣೆ ಬತ್ತಿ ಐಕ್ ಬೋಡಪ್ಪನ ಸುತ್ತೆಟ್ಟಿಯಡು ಬತ್ತನ ತಯಾರು ಐತೆ ಒಟ್ಟಿಗೆ ಅಕ್ಲೆ ಬೋಡಪ್ಪನ ಅತಿಥಿ ಶಾಲ್ ಇಂಚಿನ ಮಾತ ಪೂರ್ವ ತಯಾರಿ ಐತೆ ಜವಾಬ್ದಾರಿ ಯಾನೇ ವಹಿಸೊಂದು ಐನು ಎಂಚಿನ ಮಾತ ಬೋರ್ಡು ಲಿಸ್ಟ್ ಬೋರ್ಡು ಹೆಂಗೆ ಕಣಪನವ ಅಂಚಿನ ಕಣಪವನ ವ್ಯವಸ್ಥೆ ಮಲ್ತದ್ದು ವೇದಿಕೆ ಜವಾಬ್ದಾರಿ ಏನು ಮಲ್ಪೆ ಅಂಚನೆ ಬಾಕಿದೆಲ್ಲ ಒಂಜೊಂಜಿ ಸಮಿತಿಗಳು ಜವಾಬ್ದಾರಿ ಉಂಡು ಮಾತ ಐತೆ ಎರು ಬುಡ್ಪುನ ಅಲ್ಪದ ವ್ಯವಸ್ಥೆಗೆ ಪಂಡ 2 ದಿನದ ಕಾರ್ಯಕ್ರಮ ಆಯ್ನ ಕಾರಣ ಮಾತೆರೆಗಳ ಬಲ್ಪುರ್ದು ಬೈ ಉಂಟು ಪೂಂತೆರೆ ಕಷ್ಟ ಪುಣ್ ಐಕೆ ನಮ್ಮ ಸಮಯ ನಿಗದಿ ಮಲ್ತದ್ದು ಒಂಜಿ 10 ಜನ ನಮ್ಮ ಇತ್ತಂದಾಂಡ ನಮ್ಮ ಸಮಯ ನಿಗದಿ ಮಲ್ತು ಒಂಜಿ ಮಧ್ಯಾಹ್ನ ಒಟ್ಟು ಯಾನುಲ್ಲ ಮಧ್ಯಾಹ್ನದಕ್ಕ ಬೈ ಒಟ್ಟು ಯಾನುಲ್ಲ ಅನ್ನೋ ಪಂಡ ಯಶಸ್ವಿ ಒಂದು ಎನ್ನ ಅಭಿಪ್ರಾಯ ಐತೆ ಒಟ್ಟಿಗೆ ಮಸ್ತ್ ಬೇತೆ ನೀರ್ದ ಜವಾಬ್ದಾರಿ ಕರೆಂಟ್ ಲೈಟ್ ಜವಾಬ್ದಾರಿ ಅಕ್ಲಕ್ಲ ಜವಾಬ್ದಾರಿ ದಾಕ್ಲೇನು ಒಂಜಿ ಮೀಟಿಂಗ್ ಎತ್ತದು ಅಕ್ಲಕ್ಲೆ ಪುದಾರ್ ಪಣ್ಣಕ್ಲ ಏರಿಯಾಗಿ ಸಮಿತಿ ಪುದಾರುಂಡ ಆ ಸಮಿತಿ ದಾಖಲೆ ಒಂದು ಜವಾಬ್ದಾರಿ ವಹಿಸೊಂದು ಅಕ್ಲಕ್ಲೆ ಐತ
ಒಂಜಿ ಮೀಟಿಂಗ್ ಮಲ್ಪೊಡಿತೆ ಎಲ್ಲಂಜಿಗೆ ಮುಂಜಿ ಮೀಟಿಂಗ್ ಮಲ್ಪೋನು ಏರಿ ಬೇತಕ್ಲೈಟ್ ಸೇರೋಡು ಆ ಒಂಜಿ ಸಮಿತಿ ದಕಲೆ 9 ಜನ ಸೇರಿದು 10 ಜನ 16 ಜನ ಸೇರಿದು ಅಕ್ಲಕ್ಲು ಮಲ್ತಿರ್ನಾಂಡ ಅವು ಯಶಸ್ವಿ ಆರೆ ಕಾರಣ ಉಂಡು ಇಜಿಂದಾಂಡ ಒಂಥರ ಗೊಂದಲ ಆಪುನು ಏರೆಗೆ ವಾ ಜವಾಬ್ದಾರಿಯಿಂದ ಗೊತ್ತಿಪ್ಪುಜಿ ಅಕ್ಲೆ ಕಾಕಜಿಡ್ ಪುದರ್ ಪಾಡ್ನಕ್ಲ ಜವಾಬ್ದಾರಿ ಅಕ್ಲಕ್ಲೆ ವಹಿಸೊಂದು ಒಂಜಿ ಸಮಿತಿ ಲೆಕ್ಕ ಮಲ್ತದೆ ಅಕ್ಲಕ್ಲ ಕೆಲಸನ ಅಕ್ಲು ಮಲ್ತಿರ್ನಾಂಡ ಒವೇ ಒಂಜಿ ನಂಗೆ ತೊಂದರೆ ಜಿಂದೆಲಿಂದ ಕೆಲಸ ಯಶಸ್ವಿ ಐತೊಟ್ಟಿಗೆ ರವಿಯಣ್ಣ ನನ್ನ ಮಾತೆಗಳನ್ನ ಲೆಪ್ಪರಾಬುಜಿ ಗೆಸ್ಟ್ ನಕ್ಲೆಲ್ಲ ಪೂದ ಆಡೆ ಪಾತಿರೋಡು ಮೂಲು ಮಾತೆಗಳ ಅನಾಗ ಮಾತೆಗಳನ್ನ ಲೆಪ್ಪರಾಬುಜಿ ಐಕೋಸ್ಕರ ಇಂಚ ಮಲ್ಪಕಂದಿನ ವಿನಂತಿ ಈಗ ದೈದಿ ಇದು ಎಲ್ಲಿ ಹಿಡ್ದುಕ ಈ ಎನ್ಮ ಒರ್ಮ ದಿನೊಟ್ಟು ಒಂಜೊಂಜಿ ದಿನ ಒಂಜೊಂಜಿ ಸಮಿತಿದಕ್ಕೆಲ್ಲ ಸಭೆಯಲ್ಲಿ ಲೆಪ್ಪುಗ ಅಂದು ವಿನಂತಿಯನ್ನ ರವಿಯಣ್ಣ ಎಲ್ಲಂಜಿ ಹಿಡ್ದು ಎನ್ಮ ದಿನೊಟ್ಟು ಎನ್ಮ ಒರ್ಮ ಸಮಿತಿ ಉಂಡು ಅಕಲ್ ಸಮಿತಿ ದಕ್ಕಲು ಒಂಜೊಂಜಿ ದಿನ ಬೈಯಡ್ನ ಮತ್ತೆ ಸೇರ್ಗ ವಾವ ದಿನ ಏರೇರು ಸೇರ್ಗ ಅಂದು ವಿನಂತಿ ಮಲ್ತದೆ ಅಂದು ಅವು ಈಸಿ ಬೇ ಈ ಪನ್ನ ಕರೆಕ್ಟ್ ಅವು ಗೆಸ್ಟ್ ನಕ್ಲೆ ಕೊರ್ಪುನ ಈ ಪನ್ನ ಕರೆಕ್ಟ್ ಮೇನ್ ಉಪನಿ ಗೆಸ್ಟ್ ಗೆಸ್ಟ್ ನಕ್ಲೆ ಎಂಕ್ಲೆ ವಿಷಯ ಇದ್ರೆ ಊರ್ದ ಒಂಜಿ ಕಾಕಜಿ ಸಂಪರ್ಕದ ವಿಷಯ ಪನ್ನ ಕರೆಕ್ಟ್ ಮೇನ್ ಗೆಸ್ಟ್ ರವಿಯಣ್ಣನೇ ಕೊಡ್ತಾರೆ ಅವು ದಾದಾತನ ಬಂದೈತೆ ಗೆಸ್ಟ್ ನಕ್ಲೆ ಏಜನಲ್ಲೇರೋ ರವಿಯಣ್ಣೆ ಸಂಪರ್ಕ ಮಲ್ಪೇರು ಅದು ಒಟ್ಟಿ ಎಂಕ್ಲೆ ಪೂರ ಇನ್ನು ಗೆಸ್ಟ್ ಅವು ಮಲ್ಪ ಗೆಸ್ಟ್ ನಕ್ಲೆ ಸುಮಾರು 100 ಗೆಸ್ಟ್ ನಕ್ಲೆ ಸಂಪರ್ಕ ಮಲ್ಪ 2 ವಾರ ಟೈಮ್ ಉಂಡು ಇದು ಬಾಕಿದ ಊರುಗೊಂಜಿ ಹೊಸತ್ ಕಂಬುಲ ಆಯ್ನ ಕಾರಣ ಊರುಗೊಂಜಿ ಆಮಂತ್ರಣಕ್ಕೆಲ್ಲ ಎತ್ತೋಡ್ದನ ಸಂಘ ಸಂಸ್ಥೆಗಳ ಮುಖಾಂತರ ಎತ್ತಾಗ ಅಂತ ವಿನಂತಿ ಅಂಚದು ಸಂಘ ಸಂಸ್ಥೆದೊಟ್ಟಿಗೆ ಆಮಂತ್ರಣ ಪತ್ರಿಕೆ ಜವಾಬ್ದಾರಿನೇ ಈ ಜನ ಪಾಡ್ತೀರಿ ಸತೀಶ್ ದೀಪ ತೊಕ್ಕೊಟ್ಟು ಬತ್ತುಲ್ಲೇರ ಬಾಲಕೃಷ್ಣ ಗಟ್ಟಿ ಬೈತಾರು ಉಲ್ಲೇರ ಯೋಗೀಶ್ ಸಫಲಿಗ ಕಡವಿನ ಬಲಿ ಪ್ರಸಾದ್ ಕುಲಾಲ್ ಕಮಲಕೋಡಿ ಸಂದೀಪ್ ದೆಬ್ಬೇಲಿ ಪ್ರಕಾಶ್ ಕುಲಾಲ್ ಕಮಲಕೋಡಿ ಸುಕೇಶ್ ಬೈತಾರು ಪ್ರಶಾಂತ್ ಇಜ್ಜನ ಇಜ್ಜ ಓರಿ ಮಾತ್ರ ಇಪ್ಪುನ ನಾವು ಈ ಆಮಂತ್ರಣ ಪತ್ರಿಕೆ ಡಿಸ್ಟ್ರಿಬ್ಯೂಟರ್ ಬಗ್ಗೆ ಮೆಕ್ಕಿಲ 6 ಜನ ಸೇರಿ ಇರ್ನಾಂಡ ಎಲ್ಲ ಅಕ್ಕಲ್ ಹಿಡಿದ ಮುಖಾಂತರ ಊರಿಗೆ ಎತ್ತವನ ಕೆಲಸ ಕಾರ್ಯ ಆಪುಣಂದು ಒಂಜಿ ಅಭಿಪ್ರಾಯ ಮಲ್ಪುಗ ಅತೆ ಎಲ್ಲೇ ದೊಡ್ಡ ಸಭೆ ಸೇರಿಗ ಒಂಜಿ ಆಮಂತ್ರಣ ಪತ್ರಿಕೆ ದಕ್ಕಲ್ಲ ಒಂಜಿ ನಮ್ಮ ವೇದಿಕೆ ಸಮಿತಿ ದಕ್ಕಲ್ಲ ದಯಪಂಡ ವೇದಿಕೆ ಸಮಿತಿ ಸೇರಿನಾಂಡ ಎಂಚಿನ ಮಾತ ವಸ್ತು ಬೋರ್ಡ್ನೆಲ್ಲ ಲಿಸ್ಟ್ ಮಲ್ಪುಂಡಮ್ಮ ಏತು ಶಾಲ್ ಬೋರ್ಡ್ ಹಾಪುಂಡು ಎಂಚಿನ ಮಾತ ಬೋರ್ಡ್ ಹಾಪುಂಡು ತಯಾರಿದ ಬಗ್ಗೆ ಒಂಜಿ ಮಲ್ತದೆ ಐನ್ ಕನ್ಪನ ಕೆಲಸ ಕಾರ್ಯ ಮೊಮೆಂಟ್ ಅದ ಬಾಕಿದ ಶಾಲ್ ಐಕೆ ಇಂಚಿನ ವೇದಿಕೆ ಬೋರ್ಡಪ್ಪನ ಕೆಲಸ ಕಾರ್ಯ ಸನ್ಮಾನ ಏತು ಜನಕ್ಕೊಂಡು ಸನ್ಮಾನದಕ್ಕೆ ದಾದ ಮಾತ ವ್ಯವಸ್ಥೆ ಆವಡು ಐನು ಪೂರ ರೆಡಿ ಮಲ್ತು ದೀನ ಎಲ್ಲಂಜಿ ಒಂಜಿ ವ್ಯವಸ್ಥೆ ಆಪನು ಎನ್ನ ಅಭಿಪ್ರಾಯ ಅಂಚ ಐನ್ ಎಲ್ಲ ಮಲ್ಪುಗ ಅಂತ 5 ಬುಕ್ಕದ ಬಾಕಿದ ಪ್ರತಿದಿನ ಎಲ್ಲ ಒಂಜೊಂಜಿ ಸಂಘದಕಲ್ನ ಒಂಜಿ ಸಭೆಯಲ್ಲಿ ಎತ್ತದು ಅಕಲ ಮುಖಾಂತರ ಮಾತ ಊರು ಐನು ಊರುಲ್ಲ ಒಂಜಿ ರೀಚಾಪ್ರತ್ಯ ಕೆಲಸ ಕಾರ್ಯ ಅಭಿಪ್ರಾಯ ಅದೊಟ್ಟಿಗೆ ಅತಿಥಿ ನಕ್ಲಿಗೆ ಆಮಂತ್ರಣ ಕೊರ್ಪನ ಬಗ್ಗೆ ರವಿಯಣ್ಣೆ ಒಂಜಿ 2 ದಿನ ಸಮಯ ಅವಕಾಶ ಮಾಡ್ತಂದ್ರೆ ನಾನು ಒಟ್ಟಿಗೆ ಬೋದು ಕೊರ್ದು ಫೋನ್ ಮಲ್ಪ ಕೆಲಸ ಕಾರ್ಯ ಮಲ್ಪಂದೇನ ಅಭಿಪ್ರಾಯ ಅಂಚರಿ ಮಸ್ತ್ ಜನ ತೆರಿನಾಕ್ಲೇರು ಮತ್ತು ಅಕಲಕ್ಲ ಅಭಿಪ್ರಾಯ ಬರೋದು ವಿನಂತಿ ಬೊಕ್ಕ ಎಲ್ಲೆದ ಪಾಂಪ್ಲೆಟ್ಸ್ ಲೆಕ್ಕ ಒಂಜಿ ಕಾಕಜಿ ಪ್ರಿಂಟ್ ಮಲ್ತದು ಅವು ಕೊರ್ಪುಂಜಿ ಕೆಲಸ ಕಾರ್ಯ ಆವಡು ಅಂಚನೆ ನನ್ನ ದುಂಬದ ಅಭಿಪ್ರಾಯನು ನಮ್ಮ ಪ್ರಧಾನ ಕಾರ್ಯದರ್ಶಿ ಬನ್ನಿರಳ್ಳಿ ಬನ್ನಿ ಪ್ರಸಾದ್ ಇನ್ಚಾರ್ಜ್ ತೊಂದು ಏತ್ ಜಂತ ಆಮಂತ್ರಣ ಪತ್ರಿಕೆ ಪುದರುಂಡು ಅಕ್ಕಲ್ನ ಪೂರ ಕಾಂಟ್ಯಾಕ್ಟ್ಸ್ ನಂಬರ್ ಅವರಿಗೆ ತಿಕ್ಕೊಡು ಅವು ತಿಕ್ಕಂಡು ಆರ್ ಅಕ್ಲಿನ ಕಾಂಟ್ಯಾಕ್ಟ್ ಮತ್ತೆ ಅಕ್ಕಲು ಕುಲ್ದು ಏರು ವಾವ ಸಂಘೋಗು ಕೊರ್ಪುನು ಬಂದು ಅಕ್ಕಲು ಡಿಸೈಡ್ ಮಂತ ಅವು ಅಕ್ಕಲನೇ ಜವಾಬ್ದಾರಿ ಆಮಂತ್ರಣ ಪತ್ರಿಕೆದ ಸಮಿತಿ ಉಂಡು ಅವು ಅಕ್ಕಲನೇ ಜವಾಬ್ದಾರಿ ಅಂಚದ ತೊಂಡ ಮಾತ್ರ ಮೂಲ ಸರಿ ಆಪುನ ಇತ್ತ ವೇದಿಕೆ ಸಮಿತಿದ ಲಂಚನೆ ಏತ್ ಜನ ಮುಲ್ಪ ಒಲ್ಲರ ಅವು ನಂಬರ್ ಪೂರ ರವಿ ಅಣ್ಣಗ ನಿಖಲ್ ಕೊರ್ಲೆ ಯಾರು ನಿಕ್ಲೇನು ಕಾಂಟ್ಯಾಕ್ಟ್ ಮಲ್ಪೇರು 5 ಬೊಕ್ಕ ಕುಲ್ದು ನಿಖಲ್ ಡಿಸೈಡ್ ಮಲ್ಪೋಡು ಪ್ಲೇಸ್ ಒಂದು ಪೂರ ಅಕ್ಕಲಕ್ಕಲೆ ಡಿಸೈಡ್ ಮಲ್ಪೋಡು ಐತೆ ಇನ್ಚಾರ್ಜ್ ಮಲ್ಪಲೆ ಅಪಗ ರವಿ ಅಣ್ಣಗ ಇನ್ಚಾರ್ಜ್ ಫೋನ್ ಮಂತ್ ಕೇನೇರ ಆಪುನು ನಿಖಲ್ನ ಬೇಲೆ ಆ ಒಂದುಂಡಾ ನಿಖಲ್ನ ಬೇಲೆ ಆ ಒಂದುಂಡಾ ಅಂದ್ ಇರೆಗ ಒರಿಯನೆ ಕಾಂಟ್ಯಾಕ್ಟ್ ಮಲ್ಪರೆ ಆಪುಂಡು ಅಕ್ಕಲ್ ಅಕ್ಕಲ್ನ ಜವಾಬ್ದಾರಿನ ಮಲ್ತೊಂದು ಉಪ್ಪೇರು ಸೊ ಅವು ಹಂತವಂತವದು ಪೋಪುಂಡು ಈ ರೀತಿ ಮಲ್ತಂಡ ಸರಿ ಆಪುಂಡು ನಿಜಿನಂದು ನಮ್ಮ ಇಂಚೇನೇ ಪೋಪುಂಡು ಟೈಮ್ ಇತ್ತ ಜಯಂತನ್ನೆ ಪಲ್ಲೆಕ್ಕನೆ ಅವಲ ಕರೆಕ್ಟ್ ಆಮಂತ್ರಣ ಪತ್ರಿಕೆ ಊರಿಗೂ ಕೊರ್ಪುನ ಆಮಂತ್ರಣ ಪತ್ರಿಕೆ ಬೇತೇನೆ ಒಂಜಿ ಮಲ್ಪುನ ಎಡ್ಡೆ ಎಂದು ತೋಜು ನನ್ನ ಐನ ಆಮಂತ್ರಣ ಪತ್ರಿಕೆದ ಟೀಮ್ದೊಟ್ಟಿಗೆ ಡಿಸ್ಕಸ್ ಮಲ್ತದು ಬಲ್ಲೆ ಅವಾಗ ಸರಿ ಆಪುಂಡು ಪ್ರಸಾದ್ ಈ ಇನ್ಚಾರ್ಜ್ ತೊಲ್ನೆ ಇತ್ತೆ ಮುಲ್ಪ ಒಂತೆ ಜನ ಉಲ್ಲೆ ರಕ್ಲ ನಂಬರ್ಲದ ತೊಲ್ನೆ ಸರಿ ಆಪುಂಡು ಆಮಂತ್ರಣ ಪತ್ರಿಕೆ ಏರು ಅಕ್ಲೇನ್ ಕಾಂಟ್ಯಾಕ್ಟ್ ಗೋಚಿ ನಮ್ಮ ಊರ್ದಕ್ಕಳು ಏರುಲ್ಲ ಇಡೀ ಪ್ರತಿ ಒಂಜಿ ಇಲ್ಲಿ ಗೊತ್ತಿತ್ತು ಅಕ್ಲೆ ನಮ್ಮನೆ ಮಲ್ತದ ಬರುಡು ಎಲ್ಲ ಈತ ನಮ್ಮ ಇನ್ವಿಟೇಷನ್ ಹೋಲ್ ಉಂಡು ಐನು ನಮ್ಮ ಮೂಜಿ ಗ್ರಾಮದ ಬಟ್ವಾಡ್ ಬಾಲ್ಪುನಾಕ ಏರು ಪ್ರತಿ ಒಂಜಿ ಇಲ್ಲು ಗೊತ್ತಿದ್ದ ನಂಗೆ ಗೊತ್ತುಂಡತ್ತ ಅವ್ರಿ ಅಮ್ಮನ ಮಗರು ಶುಭಾಕರ ಒಳ್ಳೆ ಈ ಮೇಟ್ ಒಳ್ಳೆ ಸಂತು ನಮ್ಮ ಒಳ್ಳೆರು ಬೊಕ್ಕ ಪೌಡು ಅಕ್ಲೇ ಕೊರ್ಕ ಅಕ್ಕಳಲ್ಲಿ ಕೊಡ್ತು ಪ್ರತಿ ಒಂಜಿ ಇಲ್ಲಡೆಗೂ ಕೊರ್ಪುಳಕ್ಕೆ ನಮ್ಮ ಮಲ್ಪುಗ ಬೊಕ್ಕ ಐಟಿ ಆಮಂತ್ರ ಪತ್ರಿಕೆ ಸದಸ್ಯರು ಉಳ್ಳಾರದ ಅಕ್ಲೆ ಕಾಂಟ್ಯಾಕ್ಟ್ ಮಲ್ಪಡ್ತಿ ಈ ಮೂಜಿ ಗ್ರಾಮದ ಊರ್ದಾಗ ಮೂಜಿ ಗ್ರಾಮದ ಅಕ್ಕಳಿಗೆ ಕೊರ್ಕ ನಮ್ಮ ಆತಿ ಅಕ್ಲೆ ಮಾತ್ರ ಗೊತ್ತಾಗ್ತದೆ ಆ ಸಂಘ ಸಂಸ್ಥೆದಕ್ಕಲಿಗೆ ಎತ್ತವನ್ನ ಜವಾಬ್ದಾರಿ ನೀರ್ದೆತ್ತು ನಂಚ ಅವ ಅಕ್ಲೆದು ಆಮಂತ್ರಣ ಪತ್ರಿಕೆ ವಿತರಣೆ ಸಮಿತಿ ದಕ್ಕಲೆ ದೆತ್ತು ನೋಡು ಪ್ರಸಾದ್ ದೆತ್ತು ನಲ್ಯ
ಇತ್ತ ಪಾವೂರು ಗ್ರಾಮದ ಚಂದ್ರಾಸ್ ಪೂಂಜೆ ರೈತ ಜವಾಬ್ದಾರಿ ತೊಂಡೇರು ಪಾವೂರು ಗ್ರಾಮದ ಕೊರ್ಪುನೇತ ಬಗ್ಗೆ ಹರೇಕಳದ ಬಕ ಹರೇಕಳದ ಮೋಂದ ರವೇನ ಅವನು ಬರೀಲಿ ರವೇನ ಪಾವೂರು ಗ್ರಾಮದ ಚಂದ್ರಾಸ್ ಪೂಂಜೇರು ಹರೇಕಳ ಗ್ರಾಮದ ಮೋಹನ್ದಾಸ್ ರೈ ಡಬ್ಬೆಯಲ್ಲಿ ಗೊತ್ತು ಅಮ್ಲಮೊಗರದ ರವಿಯನ್ನ ರವಿರಾಜ್ ರೈಕುಲು ಅಮ್ಲಮೊಗರ ಅಂಚನೆ ವೇದಿಕೆ ಉಡುಪುನ ಗಣ್ಯ ಬಂದಿಲ್ಲ ವೇದಿಕೆ ಎದುರುಡುಪುನ ಗಣ್ಯ ಬಂದಿಲ್ಲ ಮಾತೆಲ್ಲ ನಿಖಲ ಅಭಿಪ್ರಾಯ ಪಂಡರು ಹೆಚ್ಚಿನಕುಲು ಪೂರ ಕಾರ್ಯಕ್ರಮ ಮಂತದ ಅನುಭವಿಲೇ ಉಪ್ಪುನಕುಲು ಪೂರ ಘಟಾನುಘಟಿಲೇ ಉಪ್ಪುನಕುಲು ಅಂಚ ಅದು ಪನೋಡು ಪನ್ಪುನಂಚಿನದ ಅಲ್ಲದು ಇಜ್ಜಿ ಸಂಘ ಇಜ್ಜಿ ಕಂಬಳದಲ್ಲ ಅನುಭವ ಎತ್ತಿನಕುಲು ರವೀಂದ್ರ ಶೆಟ್ಟರು ಮಲ್ಲ ಅನುಭವ ಕಂಬಳೋಡು ಗಿರೀಶ್ ಆಳ್ವೇರು ಉಳ್ಳೇರು ಮಸ್ತ್ ಜನ ಉಳ್ಳೇರು ಕಂಬಳ ಬಂಡದ ಒಂಜಿ ಕಾರ್ಯಕ್ರಮದ ಲೆಕ್ಕ ನೈಟ್ ಒಂಜಿ ವಿಶೇಷ ಬಂಡ ಆ ಎರು ಕಲಪನಕುಲು ಕಿಡಪನಕುಲು ಬೇತೇನೆ ಕಾರ್ಯಕ್ರಮ ಸಂಯೋಜನೆ ಮನ್ಪನಕುಲು ಬೇತೇನೆ ಉಪ್ಪು ರಂಚದು ಆ ಕಾರ್ಯಕ್ರಮ ಸಂಯೋಜನೆಗೆ ಮೇನ್ ನಮ್ಮ ಗ್ರಾಮಡು ಮಾತೆರೆಗಳ ಆಮಂತ್ರಣ ಪತ್ರಿಕೆ ಮುಟ್ಟವನೊಂಜಿ ಕಾರ್ಯಕ್ರಮ ಸಂಘ ಸಂಸ್ಥೆಗಳು ಐನು ಸಂಘ ಸಂಸ್ಥೆಗಳು ಮೀಟಿಂಗ್ ಎತ್ತಿನಕುಲು ಬರ್ಪೇರು ಬತ್ತೇರು ಬಂಡ್ರೆ ಆಪುಜಿ ಐಡ್ದು ಇತ್ತಿನಕುಲೆ ಒಂಜಿ ರಡ್ಡು ಮೂಜಿ ಜನ ಟೀಮ್ ಅಂತದ್ದು ಒಂಜಿ ಏರಿಯಡು ಏತೇತು ಸಂಘ ಸಂಸ್ಥೆಲ್ಲ ಅಕ್ಲೆ ಪೂರ ಕೊರೊಂದು ಬತ್ತನ ಬೊಕ ಆ ಪರಿಸರದ ಇಲ್ಲದ ಅಕ್ಲೆ ಪೂರ ಕೊರೊಂದು ಬತ್ತನ ಸಾಧಾರಣ ಇನ್ವಿಟೇಷನ್ ಮುಟ್ಟಾರ ಆಪುಡು ಪ್ರಚಾರ ಇತ್ತೇನೆ ಬೋಡ್ತಿನ ಆತನು ಹರೆಕಾಳ ಕಂಬಳಗೆ ಭಾರಿ ಜೋರುಂಡು ಅಂಚದು ನನ್ನ ಏಪಂದು ಮಾತ್ರ ಉಪ್ಪುನಿ ವಾಯರೇ ಉಪ್ಪುನಿ ಆಪುನೇ ಮಾತಿರಲ್ಲ ನಿರೀಕ್ಷೆಡುಲ್ಲೇರು ಜೋರ್ಡೆ ಆವಡಿಂದ ಮಾತಿರಲ್ಲ ಅವು ಜೋರ್ಡೆ ಆಪುಂಡು ರವೀಂದ್ರ ಶೆಟ್ಟರು ಮಾತ ಘಟಾನುಘಟಿಲಿ ಇತ್ತನ ಜೋರ್ಡೆ ಆಪುಣೊಂದು ಮಾತೆರೆಗಳ ಧೈರ್ಯ ಎಲ್ಲ ಉಂಡು ಅಂಚದು ಕಂಬಳದ ಬಗ್ಗೆ ಪೋಡಿಗೆಜ್ಜಿ ಕಂಬಳದ ವಾತಾವರಣದ ಬಗ್ಗೆ ಮಾತ್ರ ನಮ್ಮ ದೇವರುಡೆ ನಟ್ಟುಡಿ ಐನು ಅವೊಂಜಿ ಪೊರ್ಲುಡೆ ಆವಡಿಂದ ಅಂಚದು ಮಾತೇನಲ್ಲ ಸಹಕಾರ ಇತ್ತಿಲ್ಲ ಕಂಬಳ ಪೊರ್ಲುಡೆ ಆಪುನೆಕ್ಕೆ ದಾಲ ಒಂಜಿ ಕೊರತೆ ಬರಂದು ಅವು ದೈವದೇವರನ ಅನುಗ್ರಹಲ ಮುಲ್ತಕಲ ಮಾತೇರನಲ್ಲ ಪ್ರಯತ್ನ ಕಂಬಳ ಯಶಸ್ವಿ ಆಪುಂಡು ಪ್ರಚಾರ ಬಾಯ್ಡೆ ಜೋರುಡುಂಡು ಅಂಚಾದು ಪ್ರಚಾರ ಅವೇ ಪ್ರಚಾರ ಯಾರು ಬಾಯ್ದ ಪ್ರಚಾರನೇ ಜೋರುಡುಂಡು ಆಯ್ತೊಟ್ಟಿಗೆ ಮೂಜಿನಾಲ್ ಸಭೆಯಲ್ಲಿ ನಡತಿನ ಮಾತಲ ಮಾಧ್ಯಮಡು ಬರೊಂದುಂಡು ಪೂರಲ ಬರೊಂದುಂಡು ಅಂಚಾದು ಪ್ರಚಾರದ ಮಟ್ಟಿಗೆ ದಾಲ ತೊಂದರೆ ಇಜ್ಜಿ ಮನ್ಪೊಡಾಯಿನ ಕೆಲಸ ಐತೆ ನಮರದು ತೀರ್ನಾಥ್ ಆಮಂತ್ರಣ ಪತ್ರಿಕೆ ನಮಲ ಪಟ್ಟಿಗ ರವೀಂದ್ರ ಶೆಟ್ಟರ್ನ ಬೊಕ್ಕ ಹರೆಕಾಳ ಜೋಡುಕರ ಕಂಬಳಗೆ ಅಂದು ಆ ಒಂಜಿ ಆಮಂತ್ರಣ ಪತ್ರಿಕೆಯನ್ನು ಮುಟ್ಟವನ ಕೆಲಸ ಮಾತಿರಲ್ಲ ಮನ್ಪುಗ ಬಂಡದು ಅವಕಾಶ ಅದು ಒಂಜಿ ಸವದು ಮಾತೆರೆಗಳ ಸೊಲ್ಮೆ ಉಳ್ಳಾಲ ಬಾಗಡ್ ಮುಖ್ಯವಾದ ರಡ್ಡು ಚಾನಲ್ ಉಪ್ಪುನು ಒಂಜಿ ವಿದ್ಯಾಧರ್ ಶೆಟ್ಟರನ್ನ ಪೊಸಕ್ಕರಲ್ಲ ಬೊಕ್ಕ ಶಶಿಧರ್ ಪೋಯತ್ ಬೈಲ್ರನ್ನ ಹಬ್ಬಕ್ಕ ರಡ್ಡು ಸಾಧಾರಣ ದಕ್ಷಿಣ ಕನ್ನಡ ಉಡುಪಿ ಕೊಡಗು ಪೂರ ಪೋಪುಂಡು ಅಂಚೆನದವರು ಐಟ್ ದಿನಕ್ಕೊಂಜಿ 2-3 ಸರಿ ಅನ್ಲ ಬರ್ತಂಡ ಪ್ರಚಾರ ಆಪುಂಡು ಖಂಡಿತ ಬೊಕ್ಕ ಫ್ಲೆಕ್ಸ್ದ ನಮ್ಮ ಒಂದು PDF ಗ್ರೂಪ್ ಪಾರ್ದೇರು ಫ್ಲೆಕ್ಸ್ದ ಇತ್ತ ಒಂಜಿ ಒರಿಯೇಡನೆ ಕೊರಂಡಾಗ ಮಸ್ತ್ ಹೆವಿ ಆಪುಂಡು ಸಾಧ್ಯ ಆಪುಜಿ ಪಾಡ್ಯಾರೆ ಅಂಚ ಐನು ನಮ್ಮ ಪರಿಚಯದ ಕ್ಲಿಯರ್ ಉಲ್ಲೇರು ಅಕ್ಲೆ ನಂಗೆ ಮನ್ಪಾದ ಪಾಡೋಲಿ ಅಕ್ಲೆಗೆ ಜವಾಬ್ದಾರಿ ಅವತ್ತು ನಮ್ಮ ಇತ್ತೆ ಇಂಚಾತನ ಬಂದಾಗ ಅಕುಲಕ್ಲೆ ಪಾಡ್ಯಾರೆ ಪಂಡದ ಅಕ್ಲಕ್ಲೆ ಪಾಡೊಂದುಲ್ಲೇರು ಅವೇ ಅಡ್ಡಿಯರ್ ಬಾಗಡ್ ಅಂತ ಬೂರ್ದುಂಡಿತ್ತೆ ಎಲ್ಲ ಅಂಜಿಟ್ಟು ಪಿರಬೂರ್ದು ಏರೆಲ್ಲ ಜವಾಬ್ದಾರಿ ದತ್ತೋರಲ್ಲ ಫ್ಲೆಕ್ಸ್ದ ಮಲ್ಲ ಬೇಲೆ ಮಾತ್ರ ಮಲ್ಲ ಜವಾಬ್ದಾರಿ ವಾಲಂಟಿಯರ್ ಅದು ಪಾಡೊಂದುಲ್ಲೇರು ಅಂಡ್ ಒಂಜೇ ಮೇಟ್ ಪಾಡನದಲ್ಲ ಪ್ರಯೋಜನ ಜೀವನ್ ಪುನಂಚ 10-15 ತೊಕ್ಕೊಟ್ಟು ಬೂರುಂಡ ಬಾಕಿದ ಮೇಟಿತ್ತೆ ಕೊಣಾಜೆ ದೇರ್ಲಕಟ್ಟೆ ನಮ್ಮ ಗ್ರಾಮದ ನಮ್ಮ ಜಾಸ್ತಿ ನಮ್ಮ ಅರೆಕಳ ಪಾವರ ಅರೆಕಳದಕ್ಲೆ ಉಪ್ಪು ನಿಮ್ಲಪ ನಮಕೊಂಜಿ ಸುವರ್ಣ ಅವಕಾಶ ಒಂದೊಂದು ಈ ಸರಿದ ಫಸ್ಟ್ ಶುರು ಆಪುನೇಟ್ ಬರ್ಪೇಶ್ವರದ ಬೈತಾತಿಗೆ ಅವೊಂದು ಪೋಪುಂಡು ಅಂಚ ನಮ್ಮ ಮಾತಿರ್ಲ ಒಂಜೊಂಜಿ ಬ್ಯಾನರ್ ಪಾಡೋಡೆ ಕಡ್ಡಾಯವಾದ ಪಾಡೋಡೆ ಮಲ್ಲ ಕಾಸುದಾಲ ಆಪುಜಿ ಒಂಜಿ 10-15 2,000 ದೊಲೆಡ ಆಪುಂಡು ತೋಜುಂಡು ಅಂಚ ಜಾಸ್ತಿ ಪಂಡ 2,000 ಐದು ಜಾಸ್ತಿ ಆಪುಜಿ ಪಾಡಂಡ ಅಡ್ಡೆ ಮುಲ್ಪ ಈ ಭಾಗದಲ್ಲಿ ಜಾಸ್ತಿ ಬೋಡುಂದು ಜವೆಲ್ಲಂಜಿ ದಿನ ತಂಡಿ ಪಾಡ್ನಾಡಿ ಇತ್ತ ನಂಗೆ ಆಯ್ನಾತು ಪಿದಾಯಿರ್ದು ಪ್ರಚಾರ ತಿಕ್ಕಂಡು ಅಡ್ಡೆ ನಮ್ಮಡಂದಿಟ್ಟು ಇನ್ವಿಟೇಷನ್ ಸಾಧಾರಣ ಒಂಜಿ 150 ಜನ ಉಂಡದೆ 150 ಜನಕ್ಕೆಲ್ಲ ಒಂಜೊಂಜಿ ಬ್ಯಾನರ್ ಪಾಡೊಂದು ಪೋಂಡ ಐದು ಮಲ್ಲ ಪ್ರಚಾರದ ಅಗತ್ಯ ಪಾವೂರು ಅರೆಕಳ ಪಜೀರು ಕೊಣಾಜೆ ಅಪೂರ ನಮ್ಮನೆ ಜಯಂತಣ್ಣದ ಆದ ಗೊತ್ತುಂಡೆ ಕಂಬಳದ ಬಗ್ಗೆ ಒಂಚೂರಲ್ಲ ಅನುಭವ ಪುನಂಜಿ ಗಿರೀಶ್ ಅನ್ನಗ್ಲ ರವಿ ಅನ್ನಗ್ಲ ಮಾತ್ರ ತಂದೆ ಬೇಕಾದ ಏರಿಗಳಿಜ್ಜಿ ಎಂಕ್ಲೇಜ್ಜಿ ಎಂಕ್ಲೇ ಇದು ಬೇಕಾಡಿಬೋದು ಪಟಕಿ ಕೊರ್ಲೇಕ ಕಟಕಿ ಕೊರ್ಲೆ ಬರ್ಲೇಕ ಆಪುಂಡು ಎಂಕ್ಲ ಕತೆ ಡ್ರೋನ್ ಕ್ಯಾಮರಾ ಮೂಲಕ ಮಂಡ್ಯನೇ ತೋಜರು ಜನ ಏರು ಅಂಚ ಜನ ಇತ್ತ ಕಂಬಳದ ಎರುತ ಯಜಮಾನನಕ್ಲೆ ಪೂರ ಕಾಕಾಜಿ ಕೊಡ್ತೇರಿತ್ತೆ ನಂಗಿತ್ತ ದೆಟ್ಟಿತ್ತನ ಇನ್ವಿಟೇಷನ್ ಇತ್ತನ ಅತಿಥಿನಕ್ಲೆ ಮುಖ್ಯವಾದ ಅಕ್ಲೆಗೆ ಎತ್ತಾವಡು ನಂಗೆ ಅವೇ ನಂಗೆ ನಮ್ಮ ಪರಿಚಯದಕ್ಲೆ ಪೂರ ಕಳಪುರ್ನ PDF ದ ಫೈಲ್ ಉಂಡಾಯ್ತು
ಇನ್ವಿಟೇಷನ್ ಪಾರ್ದನ್ ಕೊಡ್ತೇನೆ ಅವೇ ಕೊಡ್ತೇವೆ ಅವು ಸತೀಶ್ ಎಲ್ಲ ಸುರೇಶ್ ಅನ್ನೆಲ್ಲ ಕೂತ್ ಕೊಡ್ತೇವೆ. ನನ್ನ ಬೇರೆ ನಮ್ಮ ಕಂಬಳದ ಬಗ್ಗೆ ಬಾರಿ ಮಲ್ಲ ಅನುಭವ ಇತ್ತಿನಾರು ಆಯ್ತಾ ತೀರ್ಪುಗಾರರಾದಿತ್ತಿನಾರು ನಮ್ಮ ವೇದಿಕೆ ಉಳ್ಳೇರು ಅರ್ನ ಅನುಭವಕ್ಕೆ ಏನ್ಗ ಲಯನ್ ಲೋಕನಾಥ್ ಶೆಟ್ರು ಬಿಸಿ ರೋಡು ಸೌಮ್ಯಕ್ಕನ ಸಮ್ಮಲೆಗೆ ತಾಟಿಪಟ್ಟಲು ಹೆಜ್ಜಾರಿಗೆ ಕಂಬಳ ಸೌತ್ಕಂಡದ ಉಡುಪಿದ ಊನು ಪಂಡದು ದುಂಬೆ ಅನೌನ್ಸ್ ಬಂದದನ್ನು ವಾರ ಒಲ್ಪದ ಕಂಬಳ ಅಂದ ಅಂಚಾದ ಪ್ರಚಾರದ ಬಗ್ಗೆ ದಿಂಜ ಆಸಕ್ತಿ ನನ್ನ ಬಡ್ಚಿ ಬಂದ್ಬಿಡ ನನ್ನದ 10 ದಿನಟ್ಟು ಪ್ರಚಾರದ ದಿಂಜ ಆಸಕ್ತಿ ಬಡ್ಚಿ ಬುಡು ಕಂಬಳ ಎನ್ನ ಬುಡು ಕಾಕಜ್ಜಿ ನನ್ನ ಮಂತದ್ದು ಹರಕಳದಕ್ಳಿಗೆ ಎಂತೂ ಗೊತ್ತುಂಡು ದಳ 25 ಕಂಬಳದಲ್ಲ ವಾವ ದಿನಟ್ಟು ವಾವ ಕಂಬಳ ಪಂಡದು 25 ಕಂಬಳ ಅನೌನ್ಸ್ಮೆಂಟ್ ಪಂಡ ಗೊತ್ತಾದನು ಬೊಕ್ಕ ಕಂಬಳ ಪ್ರಿಯರಾಗಿ ಹರಕಳ ಕಂಬಳ ಹೊಸತನ್ ಬಂದ್ಬಿಡು ಮಾತ್ರ ತಂದ ಬೊಕ್ಕ ಕಂಬಳ ಅಭಿಮಾನಿಗಳು ಹೆಚ್ಚಿನ ಸಂಖ್ಯೆದ ಮೂಲು ಒಂಜತ್ತೊಂಜಿ ನೆಟ್ಟು ಕಂಬಳ ಅಭಿಮಾನಿಲೆ ಅಂಚಾದೆ ನನ್ನ ಪ್ರಚಾರ ಗೊತ್ತು ಕೊಡ್ಬಿಡ ಎನ್ನ ಲೆಕ್ಕೊಡು ಬುಡುಕ ಹಾಕಿ ನನ್ನ ಪ್ರಿಂಟ್ ಬಂದ್ಬಿಡ ಅವಶ್ಯಕತೆ ಇದ್ದೀನಿ ಎನ್ನ ಲೆಕ್ಕೊಡು ಆರು ಬಂಡ್ಲಕನೆ 2 ನಾತಕಲು 5 ನನ್ನೆಲ್ಲ ಪ್ರಸಾರ ಅಂತಂದ್ರೆ ದಿನ ಅವು ರವಿಯಣ್ಣನ ಕಂಬಳತ್ತು ಎಂಕಲನೇ ಕಂಬಳ ಬಂದ್ಬಿಡ ಒಂಜಿ ಇರಾದೇಡಿ ದಿನಕ್ಕೆ 6 ಬಂಡ್ಲಕನೆ ಮುಜಿ ಸರ್ತಿ ಪ್ರಚಾರ ಮಾಡ್ತಾರೆ ಬೊಕ್ಕ ವ್ಯವಸ್ಥಿತ ರೀತಿಯ ಮಾತ್ರ ಬಗ್ಗೆ ನಾವು ನಮ್ಮ ಮಾತಾಡಲ್ಲ ಆಯ್ನಾತ ಮುಂಚೂಣಿಟ್ಟು ಕ್ರಮ ದೇತ ನೋಡು ಒವೇ ಕ್ರಮ ಒಟ್ಟು ಬತ್ತರಂಜನ ಎರ್ಲಿನ ಮಾಲೀಕರ ಗವಾಡು ಎರ್ಲೆ ಗವಾಡು ಒವೇ ತೊಂದರೆ ಒಂದು ಲೆಕ್ಕ ಕಂಬಳ ಹರಕಳ ಕಂಬಳ ನಡತನಿಗೆ ಅಂತ ಬಂದ್ಬಿಡ ಒಂಜಿ ಪುದರ್ ಕಂಬಳ ಬಾಡು ಒವೇ ನ್ಯೂನತೆ ಬರ್ರ ಬಲ್ಲಿ ಅಚ್ಚುಕಟ್ಟದ ವ್ಯವಸ್ಥೆ ಇವನೇ ಇತ್ತು ಸುರುತ ಅಂದಾದು ಪೇಂಟೆಗೆ ಬನ್ನಿ ದೂರ ಉಂಡು ಅಗಲಿಗೆ ಫುಡ್ದ ವ್ಯವಸ್ಥೆ ಹಾಗೆ ಇತ್ತ ಕೆಲವರಿಗೆ ಪೇಂಟದೇರಲ್ಲ ನಾಕಲು ಒಂಜಿ ಜೊತೆ ಬಿಡ್ದು ಪಿರಂಜಿ ಜೊತೆ ಬಿಟ್ನಾಕ 2 ಗಡ್ಡೆ ಬಿಡ್ಬೋದು ಪೇಂಟ್ ಇಡ್ಬೋದು ಉಂಡುದು ರಸ್ತೆ ತಂದು ಬರ್ಬಿಟ್ಟು ಅಂಜಿನ ಸ್ಥಿತಿಲ್ಲ ಕೆಲವು ಕಂಬಳದ ಉಂಡು ಉಪ್ಪಿನಂಗಡ್ಡ ಬಂಟ್ವಾಲ್ಡ ಉಡುಬಿದ್ರಿಡ ಇಂಚರು ಮೂಲ ಐಕೊಂತ ಅವಕಾಶ ಕಮ್ಮಿ ಉಪ್ಪುಂದನ್ನ ಸಂಗತಿ ಮೂಲೆ ಹಾಕಿ ಫುಡ್ ವ್ಯವಸ್ಥೆ ಮಾಡ್ಬಿಡು ಉಂತ್ಯಾರ ವ್ಯವಸ್ಥೆ ಮಾತಾಡಲ್ಲ ದುಡ್ಡು ಕೊಂಡಲ್ಲ ವಸತಿ ಕೊಡತ್ತೆ ಐಕೆ ವ್ಯವಸ್ಥೆ ತೀರ ರಪ್ಪಬೋದು ಕೊಂಡದ್ದು ಬರ್ಕೊಂಡ ಸ್ಥಿತಿಲ್ಲ ಇದ್ದಿ ಪ್ರತಿಯೊಂದಿಲ್ಲ ಇತ್ತಾರು ಬಂಡ್ಲಕನೆ ಶಾಲದ ವೇದಿಕೆ ನಿರ್ಮಾಣವು ಭಾರಿ ಪ್ರಮುಖದ ಒವ್ವೇ ಕುಂದುಕೊರತೆ ಬಲ್ಲಿ ಶಾಲಾ ಅವಾರ್ಡು ಒವ್ವೇ ಒಂಜಿ ವಸ್ತು ಅಡೆಗೆ ರೆಫರ್ ನಗಲಿಗೆ ಬೋಡಾಯನ ಒಂದು ಅವದಗಿ ಸೇರೆ ఆయన ಮುಂದಾಳ್ತಾನ ದೇತನವರು ಬಂಡೇರಿ ಪ್ರತಿಯೊಂದಿಲ್ಲ ಯಾರು ರವಿ ಭಂಡಾರಿರು ಅಂಚ ಪರಿಹಾರ ರವಿರಾಜಕ್ಕೂ ಅವಳ ಮಲ್ಲ ಕೆಲಸ ಅವಂದೇ ಕಂಬಳದ ಕೆಲಸ आणि ಕಂಬಳಗೆ ನೇಮಕ ಮಾಡ್ಬಿಡ್ಬೇಕಲ್ಲ ಒಂಜಿ 4 ಜನದ ಅವಶ್ಯಕತೆ ಉಂಟು ಕೊಟ್ಟು ಬರ್ತದ ಕೆರೆಜಿನ ಉಂಟಲ್ಲ ಅಕ್ಕಳು ರೆಫರ್ನಾಗ ಲೆಪ್ಪನಾಗ ರಪ್ಪ ಬೋಡೋಯ್ ಆಯ್ಬೋದು ಏನು ಅಲ್ಪದ ಅವಳುಲ್ಲೆ ಮುಲ್ಲೆ ಬಂದದ್ದು ಆ ಬೊಕ್ಕಂಜಿ ಜೊತೆ ಬಿಡ್ನಾಗ ಕೆರೆದು ఆయన ರೆಡಿ ಮಾಡ್ಬಿಟ್ಟು ಅಂಚನಲ್ಲ ಅವಶ್ಯಕತೆ ಅಪ್ಪಗ ಉಂಡು ಪ್ರತಿಯೊಂದು ಜಟ್ಲ ಅವು ಒಂದೊಂದು ಬಂದಿರತ್ತೆ ಆಯ್ತು ವೇದಿಕೆ ಇತ್ತೆ ಸುಮಾರು ಒಬ್ಬವು ವ್ಯವಸ್ಥೆ ಉಂಟು ಬಂದ್ಬಿಡ ಕಂಬಳದ ಹೆಚ್ಚಿನ ಕಲೆಗೆ ಗೊತ್ತುಂಡು ಅಡ್ಡಂತಾರು ಉಳ್ಳೇರು ರವಿರಾಜ ಶೆಟ್ರು ಉಳ್ಳೇರು ಮಾತಾಡಲ್ಲ ಐನು ಪನ್ನೀರ ಇದ್ದಿ ಅಂಚ ಒಬ್ಬೇ ನ್ಯೂನತೆ ಒಂದು ಲೆಕ್ಕ ಕಂಬಳ ಅಕ್ಕಲಕ್ಕಳು ಎಂಕಲ ಊರ್ದ ಕಂಬಳ ಎಂಕಲಕ್ಕೆ ಒಂದು ಕಂಬಗಳ ಎಡ್ಡೆ ಅಂಡ ಹರಕಳ ಕಂಬಳ ರೈಸದನಿಗೆ ದುಂಬಾಗಲ ಮಿತ್ತಗಳ ಆ ಕಂಬಳ ಬತ್ ಸೇಸ್ ವಡೆಪುಣಂಚನ ಕಂಬಳ ಆತ ನಿರ್ಮಾಣ ಆತನ ಬಂದ್ಬಿಡ ಊರ್ದಕ್ಕಲೆ ಹೇಗಲಿಕ್ಕೆ ಅಂಜನೆ ಪರವರ್ದ ಭತ್ತನ ಕಲೆಗಳ ಎಡ್ಡೆ ಬಂದ್ಬಿಟ್ಟು ನಾನು ಈ ಸಂದರ್ಭ ಪಂಡದು ಒವ್ವೇ ನ್ಯೂನತೆ ಬರಂದ ಲೆಕ್ಕ ಆಯಾಯನ ಕರ್ತವ್ಯನು ಜವಾಬ್ದಾರಿ ನಕಲಕಲು ವಯಸ್ಸೊಂದು ಚಾಚು ತಪ್ಪದ ಬಂತಂದಂಡ ಕಂಬಳ ಯಶಸ್ಸಾಪಡಿಗೆ ದಾಲ ಸಂಶಯದಿಂದ ಬಂದ್ಬಿಟ್ಟು ನೀ ಬಂದು ಸಂದರ್ಭ ಬಂದದ್ದು ಏನ 2 ಪಾತ್ರ ಅಂತ ನಂಗೆ ಮಾತ್ರ ಚಿರಪರಿಚಿತರು ಬಂಟ್ವಾಳ ಬಂಟ್ ಸಂಘದ ಅಧ್ಯಕ್ಷರಾದ ಆ ಬಂಟ್ವಾಳದ ಬಂಟ್ ಸಂಘದ ಇದು ಪೊರ್ಲುದ ಅಲ್ಪ ಕಟ್ಟಡ ನಿರ್ಮಾಣ ಅವ್ರನ್ನ ಮಲ್ಲ ಜವಾಬ್ದಾರಿ ಒಂದು ಕೆಲಸ ಕಾರ್ಯ ಮಾಡ್ತಿದ್ದಾರೆ ಮಾಜಿ ಅಧ್ಯಕ್ಷರಾದ ಮಸ್ತ್ ಸೇವೆ ಮಾಡ್ತಿದ್ದಾರೆ ಲಯನ್ಸ್ ಕ್ಲಬ್ ಮಸ್ತ್ ಸೇವೆ ಮಾಡ್ತದೆ ಸಮಾಜಕ್ಕೂ ಸೇವೆ ಸಲ್ಲಿಸಿನಾರು ಅವ ತಂದೆ ನಮ್ಮ ಪಜೀರದ ಗ್ರಾಮಡು ಸುಮಾರು ವರ್ಷ ಹಿಡಿದು ಕಟೀಲ್ ದಪ್ಪೆನ ಒಂಜಿ ಸೇವೆನ ಮಲ್ತೊಂದು ಆರ್ಲ ನಮ್ಮ ಊರ್ದ ಅರ್ಕನರ್ದಾರೆ ಚಿನ್ನಕ್ಲಿಗೆ ಚಿರಪರಿಚಿತ ರಿಜ್ಜಂದಾಕ್ಲಿಗೋಸ್ಕರ ಪಣ್ಯಾತಿ ಆರ್ನ ಮಸ್ತ್ ನಂಗೆ ಸಾಕಾರ ಎಲ್ಲಂಜಿಗೊಂಡು ಒಂದು ಅವರಿಗೆ ಅಭಿನಂದನೆ ಸಲ್ಲಿಸೋದಿಲ್ಲ ಆತ್ಮೀಯರೇ ಆಮಂತ್ರಣ ಪತ್ರಿಕೆದ ಬಗ್ಗೆ ನಮ್ಮ ಪಾತಿರಿಯ ಐದು ದಂಡ ಪಾವೂರು ಗ್ರಾಮಗೂ ಕೊರ್ಪಂಚಿನ ಪಂಡ ಪೂರ ಇಲ್ಲಡತ್ತನಲ್ಲ ಜವಾಬ್ದಾರಿ ಒಂಜಿ ಆಪ್ಯಾಪನಕ್ಲಿರ ಕೊರ್ಪ ಜವಾಬ್ದಾರಿ ಚಂದ್ರಾಸ್ ಪುಂಜಿರ್ ಕಿಲೂರ್ಗೂ ತೋಯಿಸೊಂದಿರಿ ಅವರಿಗೆ ಅಭಿನಂದನೆ ಸಲ್ಲಿಸೋದಿಲ್ಲ ಅಂಚನೆ ಹರೇಕಲ ಗ್ರಾಮದಕ್ಕೆ ನಮ್ಮ ಮೋಹನ್ ದಾಸ್ ರೈಕಿಲ್ ವಹಿಸೊಂದಿರಿ ಅಮ್ಲಮುಗೇರಿ ಗ್ರಾಮಗೂ ರವಿರಾಜ್ ರೈಕಿಲ್ ಅಮ್ಲಮುರ್ಗ ಗ್ರಾಮದ ಜವಾಬ್ದಾರಿ ವಹಿಸೊಂದಿರಿ ಅಂಚನೆ ಮಾತ ಸಂಘ ಸಂಸ್ಥೆದ ಅಧ್ಯಕ್ಷ ಕಾರ್ಯದರ್ಶಿ ಅಕ್ಲೇನು ಮೀಟ್ ಆದ ಅಕ್ಲೆ ಆಮಂತ್ರಣ ಪತ್ರಿಕೆ ಕೊರ್ಪ ಜವಾಬ್ದಾರಿ ಪ್ರಸಾದ್ ಹರೇಕಳ
ಸಂಘ ಸಂಸ್ಥೆಗಳಿಗೆ ಆರು ವಹಿಸೊಂದಿರು ಅಂಚನೆ ಅತಿಥಿ ನಾಗ್ಲಿಗೆ ಕಾಕಾಜಿ ಕೊರ್ರೆ ನಮ್ಮ ಅಧ್ಯಕ್ಷರು ರವೀಂದ್ರ ಶೆಟ್ಟಿ ಅವ್ನ ಒಟ್ಟಿಗೆ ನಾವು ಮಾತಿರಲ್ಲ ಉಲ್ಲ ಅತಿಥಿ ನಾಗ್ಲಿ ಮಾತ್ರ ಲೆಪ್ಪುನ ಫೋನ್ ಮಲ್ಪನ ಇಂಚಿನ ಎತ್ತಿನಲ್ಲ ವೀರಕ್ಕೆ ಜವಾಬ್ದಾರಿ ಅಂಚನೆ ಪಜೀರ್ ಗ್ರಾಮದಕ್ಕೆ ನಮ್ಮ ಜಯಂತನ್ನೇ ಕಮಲಬೋದು ಆರು ಒಟ್ಟು ನಮಲಲ್ಲ ಒಟ್ಟು ಸೇರ್ತು ಇಡೀ ಪಜೀರ್ ಗ್ರಾಮದ ಮಾತ ಜವಾಬ್ದಾರಿ ಕೊರದು ಹೆಚ್ಚಿನ ಜನ ಸೇರ್ನಂಚಿನ ಕೆಲಸ ಕಾರ್ಯ ಇಂಗ್ಲ ಮಲ್ಪ ಅಂದ ಭರವಸೆ ಕೊರೊಂದಿಲ್ಲ ಅಂಚನೆ ಕೊಣಜೆ ಗ್ರಾಮಗೂ ಸುಮಲತಕ್ಕ ಭರತ್ ರಾಜಬುಕ್ಕ ಮುರುಳಿ ಮೇಕಲೆ ಕೊಣಜೆ ಗ್ರಾಮದಕ್ಕೆ ಕಾಕಾಜಿ ಕೊರ್ದು ಪ್ರಮುಖರು ಲೆಪ್ಪು ಎಂದು ಭರವಸೆ ಕೊಡ್ತೀರಿ ಅಂಚನೆ ಬೋಲಿಯರ್ ಗ್ರಾಮದಕ್ಕೆ ಹೆಚ್ಚಿನ ಇರ್ಲಿದ್ದೀರಿ ಸುಭಾಸನ ಪುದರ್ ಪಾಡದೆ ನಾನು ಏರಲ್ಲ ಬೋಲಿಯರ್ ಎರಡು ಜನ ಕಾಂಟ್ಯಾಕ್ಟ್ ಮಲ್ಪುಗ ಅಂದು ವಿನಂತಿ ಮಲ್ತಂದಿಲ್ಲ ಉಮೇಶ್ ಅಣ್ಣಿ ಪೊಯ್ಯ ಉಮೇಶ್ ಅಣ್ಣಿಲ್ಲೇರಿ ಆರು ಆಮಂತ್ರಣ ಪತ್ರಿಕೆ ಬೋಲಿಯಾರು ಮೂಜಿ ಗ್ರಾಮದ ಕೊರ್ಪನೆಗೆ ಬಾರಿ ಇದು ಲಕ್ಷ್ಮೀ ನರಸಿಂಹ ದೇವಸ್ಥಾನದ ಮೂಜಿ ಗ್ರಾಮದ ನಾಲ್ಕು ಕಾಕಾಜಿನ ಕೊರ್ದು ಆ ದೇವಸ್ಥಾನ ಇದು ಇಂಪ್ರೂವ್ಮೆಂಟ್ ಮಾಡ್ತಾರೆ ಕೆಲಸ ಉಮೇಶ್ ಅಣ್ಣ ಪುದಾರು ಮತ್ತಂದ್ರೆ ಆರ ಜೋಕ್ಲು ರಡ್ಡಿ ಜನ ಎರು ಬಿಡುಪುನ ಅಲ್ಪ ಮಲ್ಲ ವಾ ಕಮ್ಮು ನೋಡ್ಲ ಅక్కడ ಮೂಜಿ ಜನ ನೋಡ್ಲೇರು ಮೇರ್ಲ ರಡ್ಡಿ ಜೋಕಲ್ಲ ಯಾನು ಉಮೇಶ್ ನಾನು ಫೋನ್ ಮಾಡ್ಕೊಂಡೆ ಉಮೇಶ್ ಈರ್ ಬತ್ತಂಡ ಪೂರ ಬತ್ತಲಿ ಕಾನ್ ಉಮೇಶ್ ಲಕ್ಲಿ ಕಂಬಳದ ಮಲ್ಲ ಅಭಿಮಾನಿಲಿ ಅತಂದೆ ಎರು ಸಾಂಕದ ಎರು ಐತೆಲ್ಲ ಎರು ಉಂಡು ಕಂಬಳದ ಅದು ಎರುದ ದನಿಲ ಅಂದ್ರೆ ಅಂಚದು ಉಮೇಶ್ ಎಲ್ಲ ಇಡೀ ಎರು ಬತ್ತದಿರ ಮೆಡ್ಲ ಹಾಕಡ ಅಭಿನಂದನೆ ಮಲ್ತಂದಿಲ್ಲ ಅಂಚನೆ ಅಡ್ಯಾರು ಗ್ರಾಮದ ಅಡ್ಯಾರು ಆ ಭಾಗದಲ್ಲಿ ಸುಧಾಕರ್ ಅಡ್ಯಾರು ಉಲ್ಲಾರ ಬತ್ತುಲ್ಲಾರ ಅಣ್ಣ ಈರೊಂದು ಅಡ್ಯಾರು ಆ ಭಾಗದಕ್ಕೆ ಒಂದು ಜವಾಬ್ದಾರಿ ನೋಡುದು ಅಂಚನೆ ಬಾಳಪುನಿ ಗ್ರಾಮದಕ್ಕೆ ನಮ್ಮ ಹರೀಶ್ ಶೆಟ್ಟಿ ಅರಂತಡಿ ನಮ್ಮ ಬನ್ಸಂಘದ ಪ್ರಧಾನ ಕಾರ್ಯದರ್ಶಿ ಇಡೀ ನಮ್ಮ ಗ್ರಾಮದ ಜವಾಬ್ದಾರಿ ಗೊತ್ತುಂಡು ಅರೆ ಬಾಳಪುನಿ ಗ್ರಾಮ ಜವಾಬ್ದಾರಿ ನೋಡುದು ಅಂಚನೆ ಯಾರಲ್ಲ ಕಂಬಳ ಅಭಿಮಾನಿ ಓಲ್ ಕಂಬಳ ಅಂಡಲ್ಲ ಅಲ್ಪ ಹರೀಶ್ ನೆಲ್ಲೇರಿ ಅಂಚನೆ ಉಳ್ಳಾಲ ಭಾಗದ ಜವಾಬ್ದಾರಿ ನಮ್ಮ ಆನಂದನ್ನೇ ಎದುರು ಕುಲುಂದೇರಿ ಆನಂದ್ ಶೆಟ್ಟಿ ಉಳ್ಳಾಲಲ್ಲ ಬುಕ್ಕ ಅಂಚನೆ ಇರ್ಲ ಬುಕ್ಕ ಮಾಧವ ಉಳ್ಳಾಲ ಪಾತ್ರದ ಬುಕ್ಕ ಅಂಚನೆ ಕೋಟೆಗಾರ ಆ ಭಾಗಗೂ ದಿವ್ಯ ಶೆಟ್ಟಿ ಇಲ್ಲ ಸುಜಾತ ಶೆಟ್ಟಿ ಬೇಕಲಿಗೆ ನಮ್ಮ ಸುಮಲತಕ್ಕ ಪನ್ಪೆನ್ ಬಂತೇರಿ ಸೋಮೇಶ್ವರ ಭಾಗದಲ್ಲಿ ರವಿಶಂಕರ್ ಸೋಮೇಶ್ವರ ಅರೆಗೆ ಒಂದು ಜವಾಬ್ದಾರಿ ಕೊಡ್ಕಂದು ಕುತ್ತಾರ ಆ ಭಾಗದ ಅಕಲಿಗೆ ನಮ್ಮ ರವೀಂದ್ರನ ಅಭಿಮಾನಿ ಬಳಗದ ಸತೀಶ್ ಪೂಜಾರ್ಲು ಉಳ್ಳೇರಿ ಅಂಚೆ 6ನೇ ಎತ್ತಡು ಕುತ್ತಾರ ಆ ಭಾಗದ ಅಕಲಿಗೆ ಕೊಡ್ಕಂದು ಅಂಚನೆ ಬೆಳ್ಮದ ಹೇಮಂತ್ ಶೆಟ್ಟಿಗೆ ಬರೆತಿಂದು ಬೆಳ್ಮ ಗ್ರಾಮದ ದೇಲ್ಗಟ್ಟೆ ಭಾಗದಕ್ಕೆ ಮೋಹನ್ದಾಸ್ ಶೆಟ್ರುಳ್ಳೇರು ಅಂಚದು ಆ ಭಾಗದೇನೆ ಇಂಚೆ ಈ ಗ್ರಾಮದ ಈತ ಡಿಸ್ಟ್ರಿಬ್ಯೂಟ್ ಮಾಡ್ತೀನಿ ಅಕಲೆ ಮಾತ್ರ ತಂದೆ ನಮ್ಮಲ್ಲ ಒಂಜಿ ಜವಾಬ್ದಾರಿ ವಹಿಸೊಂದು ಈ ಪ್ರಚಾರ ಮಲ್ಪಗ ಒಂಜಿ ಧೈರ್ಯದ ವಿನಂತಿ ನಮ್ಮ ನೆತ್ತ ಐತೆ ಪಂಡೇರು ಎಂಜಿನ ಫ್ಲಕ್ಸ್ದ ಐತ ಬಗ್ಗೆ ಏರೆಗಾಂಡ್ಲ ಊರಿಗೆ ಜವಾಬ್ದಾರಿ ಕೊಡುದು ಆಯ್ಪಂಡ ಪಾಡ್ನಲ್ಪನೆ 10 ಪಾಡ್ನ ಇರುದು ಪಾಡನ್ನಲ್ಪ ಒಂಜಿ ಪಾಡ್ನ ಕೆಲಸ ಅವಡನೆ ಎಡ್ಡೆ ಏರು ಓಲು ಪಾಡ್ನಲ್ಲ ಆಯ್ಕೆ ಒಂಜಿ ತೆರಿಪೋಡು ಎಂಕ್ಲ ಒಂಜಿ ಬ್ಯಾನರ್ ಇಂಚಿನ ಪ್ಲೇಸ್ ಪಾಡೊಂದಿಲ್ಲ ಆಯ್ತು ಎಂಟ್ರಿ ಮಲ್ತಂದಾಂಡ ಒಂಜಿ ಸುಸೂತ್ರವಾದ ಅವು ಆಪುಂಡು ಆ ಜವಾಬ್ದಾರಿ ಏರೆ ಕೊರ್ಕ ದೀಪಂ ಸತೀಶ್ ಬುಕ್ಕ ಆನಂದ್ ಶೆಟ್ಟಿಗೆ ಬ್ಯಾನರ್ದ ಜವಾಬ್ದಾರಿನ ಕೊಡ್ತಳು ದಯದಿ ಏರ್ ಅಕ್ಲ ನಂಬರ್ ನಿತ್ತೆ ಪನ್ಪುಂಡು ಏರಂಡಲ ಬ್ಯಾನರ್ ಪಾಡ್ನಾಕ್ಲ ಅಕ್ಲಿಗೆ ಒಂಜಿ ತೆರಿಪೇರ್ನಾಂಡ ಆತ ಎಂಗ್ಲ ಇಂಚಿನ ಪ್ಲೇಸ್ ಪಾಡೊಂದಿಲ್ಲ ಅಂದ್ರೆ ಅಪ್ಪ ವಾ ಪ್ಲೇಸ್ ಬಾಕಿ ಆಪುಂಡು ಅದಕ್ಕೆ ಬೇತಕಲ್ಲ ಪಾಡ್ಪೋಣ ಕೆಲಸ ಕಾರ್ಯ ಮಲ್ಪುಗಂದು ವಿನಂತಿ ಅದು ಪಾಡೊಂದಲ್ಪ ಒಂಜಿ ಪಾಡ್ಪೋಣ ಕೆಲಸ ಆವಡತ್ತ ಆತಿ ಓಕೆ ನನ್ನದು ಮುಗು ಕಾರ್ಯದರ್ಶಿಲಿ ಸಭೆನೊಂದು ಮುಗ್ಕೊನ ಪೇರು ಇತ್ತೆ ಆನಂದನ್ನೇ ಪನ್ಲೆಕ್ಕನೆ ಮೋನನ್ನಗಿತ ಅಡ್ಡಿ 2 ಎಂಟ್ರೆನ್ಸ್ ಡೆ ಪಾಡುಡುಂಡು ಬೊಕ್ಕ ಕಡಪದಲ್ಪ ಪಾಡುಡುಂಡು ಆರ್ ಬೇತೆ ಮೆಡ್ಡೆ ಪಾಡ್ರೆ ತಯಾರುಪುಜೇರ್ ಅದ ಉದಾಹರಣೆ ಬಂಡಿ ನಾನು ಅಂಚೆನೆ ಇತ್ತ ಎಲ್ಲ ಒಂಜಿ 10-30 ಬ್ಯಾನರ್ ಬೂರುಂಡು ಐತ ಜವಾಬ್ದಾರಿ ನಮ್ಮ ಪ್ರಸಾದ್ ಕಂಬಳ ಕೋಡಿ ವಹಿಸೊಂದಿರು ಅಂಚ ಅಂದ್ ಇತ್ತೆ ದಾದಾತನ್ ಬಂದಾಗ ಮಾತ ಮೆಡ್ಲ ಕಾರ್ಯಕ್ರಮ ಅದು ಫ್ಲೆಕ್ಸ್ ದಕ್ಲ ಬಿಸಿ ಅಕ್ಲ ಈಗ ಎಂದು ಇಜ್ಜಿ ಬನ್ನೊಂದುಲ್ಲೇರು ಇಂಚಿನ ಕಟೌಟ್ ಇಜ್ಜಿ ಪಾಡ್ಯಾರ ಜಾಗ್ ಇಜ್ಜಿ ಫ್ರೇಮ್ ಇಜ್ಜಿ ಇಂದು ಅಂಚ ಒರಿಯಾಗಿ ಕೊರ್ಪುನೈಕ ಇನ್ನು ಪಾಲ್ಮಂತದ ಕೊರಂದ ಪಾಡುವೇರಂದು ಅಂಚ ಆಯ್ತಾ ಆಯ್ತಾ ಆನಂದನ್ನೆಲ್ಲ ಸತೀಶ್ ದೀಪಂಲ ಜವಾಬ್ದಾರಿ ಇದೆ ತೊನ್ಲೆ ಅಂದೆ ಓಕೆ ಇತ್ತ ನಮ್ಮ ಸ್ವಾಗತ ಮತ್ತು ಅತಿಥಿ ಸತ್ಕಾರ ಸಮಿತಿ ಆಯ್ತಾ ಸಂಚಾಲಕರು ಪ್ರಧಾನ ಸಂಚಾಲಕರು ಚಂದ್ರಾಸ್ ಪೂಂಜರು ಉಳ್ಳೇರು ನಮ್ಗೆ ಆಮಂತ್ರಣ ಪತ್ರಿಕೆ ಕೊರ್ರಕೋನಗೀರ್ ಬೋರ್ಡ್ ನೊಟ್ಟಿಗೆ ಸ್ವಾಗತ ಪಕ್ಕ ಅತಿಥಿ ಸತ್ಕಾರದ ಜವಾಬ್ದಾರಿ ಪೂಂಜೆರಡು ಉಂಡು ಅತಿಥಿ ಸತ್ಕಾರ ವೇದಿಕೆಡೆ ಬತ್ತಿನ ಗಣ್ಯರೇನು ಮಾತ್ರ ಎತ್ತೆ ಇತ್ತೆ ನಮ್ಮ ಈ ಕಂಬಳದ ಅಭಿಮಾನಿಲು ಬಾರಿ ಮಲ್ಲ ಸಂಖ್ಯೆಡ್ ಬಣ್ಣಗ ನರಿಂಗಾನದ ಕಟ ಎಂಬೆರ ಶಪೇರ್ ಬಣ್ಣಲೆಕ್ಕ ಬಾರಿ ಮಲ್ಲ ಒಂಜಿ ಉತ್ಸವ ಒಂದು ಜಾತ್ರೆ ಆಪುಂಡು ಅಂಚಾದೆ ಮೂಲ ಒಂಜಿ ಫುಡ್ ಕೌಂಟರ್ ಫುಡ್ದ ವ್ಯವಸ್ಥೆ ಮಲ್ಲ ಮಟ್ಟದ ಅವಡು ಐತ ಒಟ್ಟಿಗೆ ನೀರು ಪರ್ಪುಣ ನೀರುದ ಲೋಡು ಬೋರ್ಡ್ ಅವು ದಯ ಬಂಡ ಬಾರಿ ಸೆಕೆತ್ತ ಒಂಜಿ ವ್ಯವಸ್ಥೆ ಅತ್ತೆ ಅವು ನೀರದ ಖಾಲಿ ಈ ನೆಕ್ ಮಾತ್ರ ವ್ಯವಸ್ಥೆ ಕಂಬಳದ ಇಂಜಿನ ಕರೆಕ್ಟ್ ಮಾತ್ರ ನೀರದ ವ್ಯವಸ್ಥೆ ಅರ್ನ ಬರ್ಪಣಗಳಿಗೆ ಸೇಲುದ ಪರ್ಪುಣ ನೀರುದ ಒಂಜಿ ಸೇಲುದ ವ್ಯವಸ್ಥೆ ಲೋಡು ನಂಗೆ ನೀರ್ದ ಬಾಟ್ಲಿ ಬೋಡವು ಅಂಚಾದ ಸಂಬಂಧಪಟ್ಟನಕ್ಲೇನು ಒಂಜಿ ವ್ಯವಸ್ಥೆ ಒಂಜಿ ರವೆನ್ನ ಒಂಜಿ ಫುಡ್ ಹೋಟೆಲ್ ಮಲ್ಪಣಕ್ಲೇನು ಕ್ಯಾಂಟೀನ್ ಮಲ್ಪಣಕ್ಲೇನು
ಸುಮಾರು ಜನರು ಕಾಂಟ್ಯಾಕ್ಟ್ ಮಲ್ತದ್ದು ಇರ್ ಒರಿಯಂದತ್ತು ವೆಜ್ ದ ಬೇತೆ ನಾನ್ ವೆಜ್ ದ ಬೇತೆ ಪೂರ ಐಕ್ ವ್ಯವಸ್ಥೆ ಮಲ್ಪಡವು ಅದೊಟ್ಟಿಗೆ ನೀರು ಸರಬರಾಜು ಅವು ಖಾಲಿ ಕರೆಕ್ಟ್ ವ್ಯವಸ್ಥೆ ಬೇರೆ ಓಮನ್ರೆ ಐದೊಕ್ಕ ನೆಟ್ ಪಾರ್ಕಿಂಗ್ ವ್ಯವಸ್ಥೆಗೆ ಒರಿಯನ ಪುದರ್ ಮಾತ್ರ ಕೊಡ್ತಾರೆ ಸುಖಾನಂದ್ ಶೆಟ್ರನ ಪಾರ್ಕಿಂಗ್ ಇತ್ತ ಬಣ್ಣಗ ತೂವೊಂದುಲ್ಲ ರಸ್ತೆಡ್ ಮಲ್ಲ ಗಾಡಿ ಬರ್ಪುಣ ಲೆಕ್ಕ ಇಜ್ಜಿ ಲಾರಿ ಪೂರ ಬರ್ಪುಣ ಲೆಕ್ಕ ಮಸ್ತ್ ಬಲ್ಲ ಗಾಡಿ ಪೆರತಿಕೊಂಡು ನಂಗೆ ಇತ್ತ ಎರುತ್ತ ಯಜಮಾನ್ರಕಲ್ನ ಮಲ್ಲ ಮಲ್ಲ ಲಾರಿಡ್ ಅಕಲ್ನ ಎರು ಬರ್ಪುಣ ಅಂಚನ ಅದೇ ಗಿರೀಶಣ್ಣ ಅಂಚದ ಬರ್ಪುಣ ರಸ್ತೆ ಅಭಿಮಾನಕಲ್ನ ಪಾರ್ಕಿಂಗ್ ದ ವ್ಯವಸ್ಥೆದ ಬೇತೆ ಅಂಚಾದ ಮಲ್ಲ ಮಲ್ಲ ಈಚೆರ ಗಾಡಿ ಬಣ್ಣಗ ನಮ್ಮ ರೋಡು ಐಕ್ ಸಮರ್ಪಕ ಇಜ್ಜಿ ರೋಡ್ ಇತ್ತಲ್ಲ ಮಸ್ತ್ ಬಲ್ಲದಿ ಮರತ್ತ ಗೆಲ್ಲು ಕಡ್ಪಣ ಬಲ್ಲ ಕಡ್ಪಣ ನಮಗ್ ಏನ್ ನೋಡತ್ತೆ ಸಮಿತಿದಾಗ ಏನ್ ನೋಡತ್ತೆ ಪಂಚಾಯತ್ ಲಗ್ನ ಮಾಡ್ಬುಜಾರಿ ನಮ್ಮ ಬಾರಿ ಇಕ್ಕಟ್ಟುಂಡು ಐತೊಂಜಿ ವ್ಯವಸ್ಥೆ ಬೊಕ್ಕ ನಂಗೆ ಕಮಲಾಡ ಬೋಡೈನ ಬೊಕ್ಕೊಂಜಿ ವ್ಯವಸ್ಥೆ ಧ್ವನಿ ಮತ್ತು ಬೆಳಕುದ ಬಾರಿ ಸುವ್ಯವಸ್ಥಿತ ವ್ಯವಸ್ಥೆ ಅವಡು ದಯಪಂಡ ಒಳ್ಳೆ ಡೀಸೆಲ್ ಮೀನಿ ತಿಟ್ಟಿಜಿಂದ ಬಾರಿ ಬಂಗ ಅವರವೇನ ಬಣ್ಣಗ ಆಮೇಲೆ ಬಣ್ಣಗ ಅಲ್ಪನೆ ಗಾಡಿ ಆಮೇಕೆ ಸೈಡ್ ಗಾಡಿ ಪಾರ್ಕಿಂಗ್ ಲೆಕ್ಕ ಪೋಡು ಪಂಡ ಇಂಚಿಗೆ ಜಾಸ್ತಿ ಒತ್ತಡ ಇತ್ತ ಇಜನ್ಲಕ ಆಮೇಟೆ ಬತ್ತಲಕ ಬಕ್ಕ ಅಲ್ಪ ಪ್ರತಿ ಒಂಜಿ ಗಾಡಿಲ ನಂಬರ್ ಒಂಜಿ 3 ವೀಲರ್ 2 ವೀಲರ್ 4 ವೀಲರ್ ಅವೇ ಜಾಗೆಡ್ ಅಲ್ಪ ಉಂತಾವ ವ್ಯವಸ್ಥೆ ಅದೇ ಎರುತ್ತ ಗಾಡಿದ ಅವು ಪೂರ ಅನುಭವ ಇಜ್ಜಾರೆಗ ನಮ್ಮ ಇತ್ತೆ ಅವು ಬೊಕ್ಕ ನಮ್ಮ ಪ್ರತ್ಯೇಕವಾದವರವರ ಸಾಧ್ಯ ಅಂಡು ಮಾತಾಡಲು ಸಭೆಯಲ್ಲಿ ಎಪ್ಪುಗ ಪ್ರತ್ಯೇಕವಾದ ಅವೇ ಬೊಕ್ಕ ಒಂದು ಲೈಟಿಂಗ್ ದ ವನಜಾಕ್ಷರ ಲೈಟಿಂಗ್ ಧ್ವನಿ ಮತ್ತು ಬೆಳಕು ಮೇನ್ ಇಂಪಾರ್ಟೆಂಟ್ ಅವೇ ಬಂದ್ರೆ ವೇದಿಕೆದ ವಿಷಯ ಬಂಡ ಬಂದು ಪೂರ ಸತ್ಕಾರ ಅತಿಥಿ ಸತ್ಕಾರ ಅಂಚೆ ಪೂರ ಒಂಜಿ ಕೊಡ್ತಾನದ ಇತ್ತೆ ಫಸ್ಟ್ 250 ಪುದಾರ್ ಕಾರ್ಯದರ್ಶಿ ಉಳ್ಳೇರಿ ಉಪಾಧ್ಯಕ್ಷರು ಉಳ್ಳೇರಿ ನಮ್ಮ ದಾಳ ಪಂಡಿಜಿಂಡ ಅವು ಗೊತ್ತಾಬುಜಿ ಎಂಚ ಪುದಾರ್ ಮಾತ್ರ ಪುಣತ್ತದೆ ಅಕ್ಕ ನೆಕ್ ಇನ್ವಾಲ್ ಆಬುಜಿ ನೆಕ್ ಅತಿಥಿ ಸತ್ಕಾರ ಓರಿ ಉಳ್ಳೇರಿ ಪಾರ್ಕಿಂಗ್ ಓರಿ ಉಳ್ಳೇರಿ ಬಂದು ಐಟಿ ಜವನೇರ್ಲ ಒಪ್ಪೇರಿ ಕೆಲವು ಹಿರಿಯರಿತ್ತು ನಾವು ಬಿಡ್ದು ಐಟಿ ಇತ್ತಿನ ಪುದಾರ್ದಕ್ಕಿರೋದನ್ನ ಜವಾಬ್ದಾರಿ ಪಂಡ ಪೂರೆಟ್ಲ ಇನ್ವಾಲ್ ಆದ ಬೇಲ ಅಂಚಿನ ಜವಾಬ್ದಾರಿ ಹೊಡೆದ ಪಂಡ ಇಜಿನ ಪಾಲು ಪುದಾರ್ಗೆ ಸೀಮಿತಪ್ಪು ಪುದರ್ಗೆ ಸೀಮಿತಪ್ಪು ದಾಯಿಗಳ ಪಂಡ ಜನ ಮಸ್ತುಲ್ಲೇರು ಪುದರ್ ಪಾರ್ದುಪ್ಪು ಅಂಡ್ ಅಕ್ಲಿಗೆ ಬೆಲ ಮಲ್ಪೊಡ್ದು ಮನಸ್ಸುಪ್ಪು ಅಂಡ್ ಎಂಜಿನ ಪಣಂದೆ ಪೋದು ಇನ್ವಾಲ್ ಆಯ್ರಲ್ಲ ಆಪುಜಿ ದಯ ಬಂಡ ಐಕೆ ಜವಾಬ್ದಾರಿ ಬೇತ ಬಾರ್ದುಪ್ಪೇರು ಐಕೆ ಒಂಜಿ ಪ್ರಮುಖವಾದ ಒಂದು ವ್ಯವಸ್ಥೆ ಮಲ್ತಂಡ ಅಕ್ಲೆಲ್ಲ ಇನ್ವಾಲ್ ಆದ ಬೇಲ ಮಲ್ಪೋಲಿ ಫುಲ್ ಮುಲ್ಪದ ಬೇಲೆ ಆಪುಣು ಒಂಜಿ ಆ ರೀತಿ ಮಲ್ಪಡು ಬಕ್ಕ ಅಡ್ಡಾರ್ದ ಬಗ್ಗೆ ಬಲ್ಲಂಗನೆ ಸಂಘ ಸಂಸ್ಥೆ ಪ್ರತಿ ಇಲ್ಲ ಕೊರ್ಪಣೆಗಳ ಸಂಘ ಸಂಸ್ಥೆ ಕೊರ್ಪಣೆಗಳ ಮತ್ತೆ ವ್ಯತ್ಯಾಸ ಉಂಟು ಅವೇ ಕೊರ್ಪಲೆಕ್ಕ ಮಲ್ಪುಗ ಬಕ್ಕ ಒಂಜಿ ಖಾಲಿ ಕೊರ್ಪಣೆಕ್ಲ ಒಂಜಿ ಅನ್ವಲಪ್ ಇತ್ತಂಡ ಐಟ್ ಪುದರ್ ಬಾರ್ದು ಕೊರ್ನಾಕ್ಲೆ ವ್ಯಾಲ್ಯೂ ಒಂಚೂರು ಅಂಚನೆ ಕೊರ್ಪಣೆ ಅಂಚೆ ಮಲ್ಪ ಅಧ್ಯಕ್ಷರೇ ನನಂಜಿ ವಿಚಾರ ಎಂಜಿನ ಬಂಡ ಇತ ಇಂದು ಹೊಸತ್ ಕಂಬುಲ ಹೇಳ್ದ ಹತ್ರ ಕಂಬುಲದ ಪ್ರಚಾರ ನಮ್ಮ ಇಂಬೇರ್ ಪಂಡ್ಲಕ್ಕನೆ ಮಸ್ತುಂಡು ಪ್ರಚಾರ ದೊಟ್ಟಿಗೆ ಇಡೀ ಇದೇ ಊರದ ಹೊಸ ಜನಕ್ಕಳು ಬರ್ಪನಕ್ಲು ಇದೇ ಬೆತೆ ಬೇತೆ ಊರದಕ್ಲು ಬೆತೆ ಕಂಬುಲದ ಅಭಿಮಾನಿಗಳು ಬೆತೆ ಮೈತಕ್ಲು ಅಕ್ಲಿಗೆ ಅರೆಕಳ ಬಣ್ಣದ ಗೊತ್ತು ಆ ಪ್ಲೇಸ್ ಒಂದು ಗೊತ್ತು ಬಿಡಿ ಹಾಗೆ ದಾದಾವಡು ಬಣ್ಣಂಡ ಒಂಜಿ ಉದಾಹರಣೆಗೆ ತೊಕ್ಕೋಟು ಇಂಜಿ ತಿರುಗಿ ತೊಕ್ಕೋಟು ಕುತ್ತಾರ ಪದೋಡೊಂಜಿ ಇಡೀ ಬರ್ಪನ ಇಲ್ಲಿಯರ ಪದೋಡೊಂಜಿ ಈ ಮೇಕೊಂಜಿ ಅವೊಂಜಿ ದಿಕ್ಸು ಅರೆಕಳ ಅಡ್ಡಿಯಾರ್ದಲ್ಪ ಈ ಮೇಕೊಂಜಿ ಅಂಚಿನ ಮೇನ್ ಜಾಗ ಗ್ರಾಮ ಚಾವಟ್ಟೊಂಜಿ ಅಪಗ ಒಂಜಿ ಪಿದಾಯದಕ್ಲೆ ಒಂಜಿ ಗೊತ್ತಾಗ ಆತ್ಮೀಯ ಎನ್ನ ಪೂರ ಬಂಧುಲೆ 2-3 ಸಭೆ ನಮ್ಮ ಈಗ ಮಾತೆಲ್ಲ ಹೊಸ ಮನೆಲು ಬರೋದುಂಡು ಒಂದ್ಸಲ ಬತ್ತಿನ ಮೀಟಿಂಗ್ ಬತ್ತಿನ ಕೂಡ ಮನೆ ತೋಜುಂಜಿ ಅಂತೂ ಮಾತ ಬರೋದಿಲ್ಲ ಬಹಳ ಖುಷಿ ಖಂಡಿತವಾದ್ಲ ಎಂಕಲ್ನ ಈ ಗ್ರಾಮ ಯಾನು ಮಸ್ತ್ ಸಲ ಪಂಡೆ ಮೋನಂಡೆ ಮುಲ್ಪ ಕುಲ್ದೇರಿ ಎಂಕಲ್ನ ಮೂವೇರು ದೈವಲ್ನ ಸಾನ್ನಿಧ್ಯ ಎತ್ತಿನಂಚಿನ ಮೂಜಿ ದೇವಸ್ಥಾನ ಎತ್ತಿನಂಚಿನ ಬಹಳ ಪವಿತ್ರವಾಯಿನಂಚಿನ ಅಪ್ಪ ನೇತ್ರಾವತಿ ಪರಪುನಂಚಿನ ಜಡ್ಡೆ ಜಾಗ್ ಖಂಡಿತವಾದ್ಲ ಈ ಬೇಗಡೆ ಸುರು ಕಾಪಿನಂಚಿನ ಕಂಬಳ ಯಾನು ತಂಜಿ ಎಲೆನ್ಮ ಕಂಬಳಗೆ ಅನ್ ಪೋಯೆ ಮಾತ ಮೆಟ್ಲ ಕಂಬಳದ ಅರೆಕಲ ಕಂಬಳದ ಬಗ್ಗೆ ಲೆತ್ತು ಬಂದ್ಪೇರು ಅಂಚೆ ಎಂಕು ಬಹಳ ಯಾನು ಯಾಪರ ಧನಾತ್ಮಕವಾದ ಚಿಂತನೆ ಮಂಚೊಂದು ಪೋಪುಣೆ ಋಣಾತ್ಮಕ ಮನಸ್ಸು ದೀವನು ಅನ್ನ ಧನಾತ್ಮಕ ಚಿಂತನೆ ಮಂಚೊಂದು ಪೋಂಡ ಬೇತೆ ಬೇತೆ ವಿಚಾರ ನಮಗೆ ಗೊತ್ತಾಪುನು ಅಂಚೆ ಹಿಡಿದವರ ಖಂಡಿತವಾದ್ಲ ಕಂಬಳ ಯಶಸ್ವಿ ಆಪುನು ಎಲ್ಲಂಜಿ ಎಂಕು ತೋಜಿನ ಜಾಗಗಳು ಯಾವ ಚಂದ ಆಪುಂಡು ಆ ರೀತಿದ ವಾತಾವರಣ ಕೆಲವು ತೋಜುನು ಅಂಡ ಈ ನಿಕ್ಳು ಪನ್ನ ನಂಬೇರಿ ಈತ ನಿಕ್ಳು ಸ್ಟಾರ್ಟಿಂಗ್ ತೂತಾರೆ ಇತ್ತೆ ಎಂಚತ್ತಿನ ಜಾಗ 10-25 ವರ್ಷದ ಸಾಗುವಳಿ ಅವನ ಜಾಗ ಈ ಜಾಗನ ಈ ರೀತಿ ಮನ್ಪೇರ್ನೆ ಎಂಗ್ ಮಸ್ತ್ ಅಂಡು ದಯ ಬಂಡ ದಿನಕ್ಕೂ 2 JCP 3-4 ಟಿಪ್ಪರ್ ಇಂಚ ಇನಿ ಒಂಜಿ JCP ನಮ್ಮ ಕಣ್ಣೆ ದೊಡ್ಡ ಬೇರೆ ಮಂದಿ ಇತ್ತನು
ಅಂಡ ಎಂಗ್ಲೊಂದು ಉಳವಟ್ಲ ಕಂಡ ಈಗ ಮೊದಲೇ ಮಾಡ್ದ ಒಂದು ಉಳವಟ್ಲ ಕಂಡ ಇತ್ತು ಐಟಿ ಆನೆ ಪುಟ್ಟನೆಗೂ ತುಂಬಿ ಇತ್ತಿನ ಅಂಚಿನ ಮುಂಡೆದ ಬಲ್ಲೆ ಎಂಗ ಭಾರಿ ಖುಷಿ ಆನೆ ವ್ಯಾಪಾರ ಒಂದು ಗುರುತಿತ್ತಿನ ಜಾಗ ಎಂಗು ತುಂಬಲಂತ ಮುಂಡೆದ ಬಲ್ಲೆ ಕಡಸದ ಬಲ್ಲೆ ಅವು ಸರ್ತ ಫೋನ್ ಇತ್ತು ಅದೇ ಆ ಮುಂಡೆದ ಬಲ್ಲ ಪೂರ ನಮ್ಮ ಕ್ಲೀನ್ ಮಂತ ಮನ್ಪಡ ಯಾನೇನು ಗ್ರೂಪ್ ಇಡ್ಲ ಪಾಡಿ ಅದ್ರ ಬಗ್ಗೆ ಹೆಂಗ್ ಕುಕ್ಕುದಾಡಿ ಕಂಡ ಉಂಟು ಉಳ್ದೊಟ್ಟು ಹಿಡಿದು ಕುಕ್ಕುದಾಡಿ ಇಂಚ ಬತ್ತು ಸಂಪಾದಿತ್ತು ಎಲಿಯಾರಿಗೆ ಹೋದ ಜಾಗ ಐಟು 25 ವರ್ಷ ನಡಪಂದೆ ಇಂಕುಲು 25 ವರ್ಷ ನಡಪ ಇನ್ನು ಐನು ಪೂರ ನಮ್ಮ ಕ್ಲೀನ್ ಮಂದ ಇತ್ತೆ ಈ ಕಂಡ ಐದು ಬಕ್ಕ ಎಂಕನ ಕರ್ಮಿಕ ಮೊದಲ ಮಾಡಿದ ಕರ್ಮಿಕಂಡ ಎಂಕಲ್ನ ಗಾಂಧಿಟ್ಟಿ ಕೊಲಂಜಿ ಅನ್ನಪ್ಪ ಕೊಲಂಜಿ ಎಂಗ್ನ ಕನ್ಯಾನ ಎಂಗ್ನ ಈ ಮುಗೆರೆ ಮಾರು ಬಕ್ಕ ಎಂಗ್ನ ತಿಮಾರು ಪೂರ ಕಂಡಲ ಲೆವೆಲ್ ಅದು ಭಾರಿ ಶೋಕ್ ತೋಜು ಮಸ್ತ್ ಜನ ತಿನ್ನಟ್ಟೆ ಪೋಯರ ಶುರು ಮಾಡ್ತೇರಿ ಈ ಮೇಟೆ ಅಂಚಿನ ಬೋಪುನಕ್ಲ ಈ ಮೇಟೆ ಪೋಯರ ಶುರು ಮಾಡ್ತೇರಿ ಅಂಚ ಖಂಡಿತವಾದ ಕಂಬಳ ಯಶಸ್ವಿ ಹಾಪುಂಡು ಬಕ್ಕ ಐದು ಒಟ್ಟಿಗೆ ಇತ್ತು ಸ್ವಲ್ಪ ಟಾಂಕಿ ವ್ಯವಸ್ಥೆ ಹಾಪುಂಡು ಎಂಗ್ಲ ಅಪ್ಪನೇ ಬಂಡೇರಿ ಗಿರೀಶ್ ಮಾರೆಲ್ಲ ಬನ್ನಿ ಎಂಚ ಬಂದಾಗ ಈ ಸರ್ತಿ ಅಡ್ಡ ಸಿಂಟ್ಯಾಕ್ಸ್ ಇದು ನೀರು ಸ್ವಲ್ಪ ಗಾಡಿನ ಮನಸ್ಸಿಗೆ ಏನಿಚ್ಚಿ ಪರ್ಮನೆಂಟ್ ಅನ್ಬೇಕಂತ 20 ಫೀಟ್ ಉದ್ದ 15 ಫೀಟ್ ಆಗಿಲ್ಲ ನಮ್ಮ 5 ಫೀಟ್ ಹೈಟ್ ಇಡೆ ನಮ್ಮ ಎರ್ಲಿಗೆ ನೀರು ಮೈಪರ ಜಾಗ ಮಂಜೊಟ್ಟಿ ಬತ್ತನ ಎರ್ಲು ಸೀದಾ ಅಡ್ಡೇಬೋದು ಅಲ್ಪರ್ದು ಬೋಪಿನ ಅಂಚನೆ ವ್ಯವಸ್ಥೆ ಮಾಡ್ತೇನೆ ಬಕ್ಕ ಸಾದಿ ಲಂಚನೆ ಅಲ್ಪ ರಡ್ಡು ಇನ್ನೆಲ್ಲ ಔಟ್ಲ ಮಜಿದ್ ಬದ್ರು ಮುಸ್ತಫಕ್ಕ ನಮ್ಮ ಜಪ್ಪುನ ಅಲ್ಪ ನಮ್ಮ ಬರ್ತೀನಿ ಐದು ಬಕ್ಕ ಪೋನಾಗ ನಮ್ಮ ಅರ್ಧನ ಭಾಸ್ಕರನೇ ಒಳ್ಳೆಯರು ನಮ್ಮ ಸಂಪಿಗೆ ತಾಕಲ ಇಲ್ಲ ಐತೆ ಹೋದು ಅರ್ಧನಾರೀಶ್ವ ದೇವರಡು ಪಿದೆ ಬೋಪಿನಿ ಇನ್ನು ಔಟ್ ಆಗಿ ಐನು ಅಗೆಲ ಮಂಪುನ ಕೆಲಸ ಹೆಂಗ್ ಮನ್ಪುವ ಬಕ್ಕ ಅಲ್ಪ ಟರ್ನಾಪಿನ ಅಲ್ಪ ಗಿರಿಸಾಲು ಬಂಡೇರಿ ಐನು ತುಶೋಕ್ ಮನ್ಪುವ ಇಂದೇನ ಮನ್ಪುವ ಅಂಡ ಪೂರ ವ್ಯವಸ್ಥೆ ಬಕ್ಕ ಒಣಸದ ಹೋಟೆಲ್ದ ಇತ್ತೆ ನಿಂಕ್ಲ ಪಾತಿರ್ದ ಆತನ ಪೂರ ಎಲ್ಲ ನಿನಗೆ ಬಣ್ಣ ಗೊತ್ತಾಪುಂಡು ಆತ ಸೋಕದ ವ್ಯವಸ್ಥೆ ಆತನು ಬಕ್ಕ ಲೈಟಿಂಗ್ ಇದು ನಂಚೇನೆ ಬಾಕಿ ವಾ ಕಂಬಲದ ನೆಟ್ಲ ಒಂದು ನಂಚಿನ ಲೈಟಿಂಗ್ ವ್ಯವಸ್ಥೆ ಎಲ್ಲ ಮುಲ್ಪ ಎಲ್ಲ ಅಂಜಿ ಆಯರೆ ಉಂಡು ಪೂರ ಧ್ವನಿವರ್ಧಕ ಲಂಚೇನೆ ಎಂಕ್ಲ ಈಗ ಜವಾಬ್ದಾರಿಗೆ 4 ಜನ ಪಾಡ್ದ ಒಂದು ವೇಳೆ ಅಕ್ಕಲ ಮನ್ಪುನಾಗ ವ್ಯತ್ಯಾಸ ನಾಲ್ಕು 3 ಇಯರ್ ಎಕ್ಸ್ಪರ್ಟ್ ನಾಲ್ಕು ಪಾಡ್ದ ಧ್ವನಿವರ್ಧಕ ಲಂಚೇನೆ ಅಂಚನೇ ಜನಕ್ಕೆ ಎಂಕುಲ ಐನು ಕೊರ್ತ ಅಂಚನೆ ಐನು ಪೂರ ವ್ಯವಸ್ಥೆ ಬತ್ತಿನ ಅಕ್ಕಲ್ನ ಮಾತಾಗ ನಮ್ಮ ಗಣ್ಯರಿಗ್ಲ ಅಕ್ಕಳು ವನಸಗೌಡು ನಿರ್ಕಡು ದಾಳ ತೊಂದರೆ ಒಂದು ಲೆಕ್ಕ ತೂಪುನಂಚಿನ ವ್ಯವಸ್ಥೆ ನಮ್ಮ ಪ್ಲಾನ್ ಮಂದ ಮಕ್ಕ ಆಯ್ತು ಒಟ್ಟಿಗೆ ಪ್ರತಿ ಎರ್ಲೇನ ಯಜಮಾನಿಗೆ ಹೆಂಗೆ ದೀಪಂ ಸತೀಶಿನಿ ಬೈದಿಜೇರು ಸುರೇಶ್ ಶೆಟ್ಟಿ ಅಮ್ಲಮಗರ್ಲ ಬೈದಿಜೇರು ಉಳ್ಳೇರ ಈ ಜೊತೆ ಅಕ್ಕಳು 2 ಜನ ಬಕ್ಕ ಹಿಂಗ್ ಆಲ್ವೇರು ಬಕ್ಕ ಸುಂದರ ಪೂಜಾರ್ಲು ಒಳ್ಳೆಯರು ಇತ್ತಾರೆ ಇಂದೆ ಸುಂದರ ಪೂಜಾರ್ಲು ಅಕ್ಕಳು ಪೋದು ಪ್ರತಿ ಯಜಮಾನಿಯರಿಗೆ ಅಲ್ಪ ಕರೆಕ್ ಜಪ್ಪುನಾಗ ಕಾಕಾಜಿ ಕೊರ್ಪುರ ಅಂಚನೆ ವ್ಯವಸ್ಥೆ ಮಾಡ್ತೀರಿ ಅದ್ರ ಬಗ್ಗೆ ಯಾಣ ಮುನಾನಿ ನಮ್ಮ ಇನಾಯತಾಲಿಯರ್ನ ಗುರುಪುರ ಕಂಬಳಕ್ಕೆ ಪೋನಕ ಭಾರಿ ಶೋ ಕೂಡ ಅಲ್ಪ ಗೌರವ ಮಂತದ್ದು ನಮಕ್ ಅಲ್ಪ ಅಂದ್ ಮಾಡ್ತೀರಿ ಅನೌನ್ಸ್ ಮಾಡ್ತೀರಿ ಮಸ್ತ್ ಬಾರಿ ಅನೌನ್ಸ್ ಮಾಡ್ತೀರಿ ಅಂಚೆ ತಾವು ಎಲ್ಲಂಜಿ ಎಂಗಲ್ನ ಬಲ್ಕುಂಜಡು ಅಕ್ಕನ ಕಂಬಳ ಹಾಕೊಂಡು ಮಲ್ಲಿಕಕ್ಕನ ಕಂಬಳಾಗಲಿ ಅಂಕಲ್ ಇದ್ದೀರಿ ಮಲ್ಲಿಕಕ್ಕನೆ ಫೋನ್ ಮಾಡಿದ್ದೀರಿ ಯಾನಕ್ಕೆ ಪೋಪ ಎಲ್ಲ ಅಂಜಿ ಬಲ್ಕುಂಜಾರ ಅಂಚ ಅವಳು ಕಂಬಳ ನಮ್ಮ ಏನೋ ಸಾಪುಂಡು ಐದು ಪಕ್ಕ ನಮ್ಮನೆ ಕಂಬಳ ಅಂಚೆ ನೋಡಿದ್ರೆ ಖಂಡಿತವಾದ್ಲ ಕಂಬಳ ಮನೆಗಳಿಗೆ ದೊಡ್ಡ ಪ್ರಚಾರ ಆಗ್ತಾನೆ ನಾನು ಒಂಚೂರು ರೋಡ್ ಅಲ್ಪ ಮುಲ್ಪ ಅಲಂಕಾರ ಓಡೋದು ನಾವು ಫ್ಲೆಕ್ಸಿನ ಪಾಡುವಂಚಿನ ಕೆಲಸ ಇನ್ನು ಪ್ರಸಾದ್ ಎಲ್ಲ ಹಾಕಲ 30 ಫ್ಲೆಕ್ಸ್ ಹಾಕಲ್ನ ಬೋರ್ನು ಐದು ಪಕ್ಕ ಎಂಕಲ್ನ ಪ್ರತಿ ಸಂಘ ಸಂಸ್ಥೆ ಬಂತ ಹಾಕಲ್ನ ಫ್ಲೆಕ್ಸ್ಲ ಬೋರ್ನು ಅಂತೂ ಭಾರಿ ಸೋಕುಡು ವ್ಯವಸ್ಥೆ ಹಾಕೊಂಡು ನಿಖಲು ಪೂರ್ತಿಯಾದ ತನುಮನ ಧನದ ರೀತಿಯ ಸಹಕಾರನ ನಮ್ಮ ಈ ಕಂಬಳಗೆ ಕೊರುಡು ಈ 1 ವರ್ಷ ಸುರುತ ವರ್ಷ ಎಂಕ್ಲಿಗೆ ಮಸ್ತ್ ಬೇಲೆ ಅಂಡ್ ಬರ್ಫಿ ವರ್ಷ ನಂಗೆ ಕೀತ್ ಮಲ್ಲ ಬೇಲೆ ಹಾಪುಜಿ ಎಂಕುಡು ತಲಪಾರಿಡು ಮಣ್ಣದ ಕರೆ ಮಂಚದನಿ ಮಣ್ಣುಡು ಕರೆ ಮಂತೀನಿ ಈ ಸರ್ ಅಂಚತ್ತು ಪರ್ಮನೆಂಟ್ ಅದು ಶಾಶ್ವತವಾದ ಕಾಂಕ್ರೀಟ್ ಓಲ್ಬೋಡು ಕಾಂಕ್ರೀಟ್ ಓಲ್ಬೋಡು ಪೂರ ಸೋಕುಡು ಮಂತುಂಡು ಕೌಂಟರ್ ಲಂಚನೆ ಮಾತ ಸೋಕುದ ವ್ಯವಸ್ಥೆ ಆವೊಂದುಂಡು ಅಂಚೆ ನೋಡಿದ್ರೆ ಅವ್ರು ಗಂತದ ಅಲ್ಪ ಲಂಚನೆ ಭಾರಿ ಸೋಕುದ ವ್ಯವಸ್ಥೆ ಆವೊಂದುಂಡು ಬಕ ಎಂಕ್ಲಿಗೆ ಅಂಚಿಂಚಿ ಮುಂತೆರ ಜನ ಎಲ್ಲ ಕಾಂಡೆ ನಮ್ಮ ಮೆಲ್ವಿನ್ರಿನ ನೆಟ್ಟು ಇಡೀ ಮಣ್ಣು ಪಾಡು ನಂಚಿನ ಒಂದು ಆಜಿ ಟಿಪ್ಪರ್ ಇರ್ತದೆ 2 ಜೇಸಿಪಿ ಮಣ್ಣೆಲ್ಲ ದೇವಸ್ಥಾನದ ಜಾತ್ರೆ ಇತ್ತಂಡು 2 ದಿನ ಗೋಡೆಲ್ಲ ಮುರಾಣಿಲ್ಲ ಅವು ಜಾತ್ರೆ ಎಲ್ಲ ಇರ್ಬೇಕು ಮಣ್ಣು ಪಾಡಿನ ಕೆಲಸ ಹಾಕೊಂಡು ಎಲ್ಲಂಜಿ ಬಂದಾಗ ನನಾತ್ತು ಬದಲಾವಣೆ ಹಾಕೊಂಡು ಒಟ್ಟಾದ ಮಾತಿರ್ಲ ಯಾಕಡೆ ನವೀನ ಬೇರೆ ರವಿರೈ ಪಜೀರು ವಾಮನನ್ಯ ಮತ್ತು ಪಲ್ನೆಕ ನಿಕ್ರು ಮತ್ತು ಪೊರ್ತು ಬಚ್ಚದು ಈ ಕಾರ್ಯಕ್ರಮ ಹೆಂಚೊಂಡು ದಾದತ್ತುದು ಎಂಗ್ಲ ವಿಕ್ರಮ್ ದತ್ತ ಸೆಟ್ರು ಬೈದೇರಿ ಎಂಗ್ಲ ರೋಟರಿ ಜಿಲ್ಲೆ 3180 ಎಂಗ್ಲ ಮುನಾಡಿದ ನಿಕಟಪುರ ಗವರ್ನರ್ ರೋಟರಿದ ವಿಕ್ರಮ್ ಯಾಕಡೆ ಸ್ವಾಗತ ಇರಿಜ್ಜಾನೆ ಬಕ್ಕ ವೇದಿಕೆ ತಕ್ಕಲ ಪೂರೆಲ್ಲ ನಿಕ್ಲಿಗೆ ಪರಿಚಯ ಉಂಡು ಅಂಚೆ ನಮಗೆ ಮಾತಿರಲ್ಲ ಮುಲ್ಪ ಮಾತನ ಪರಿಚಯ ದಕ್ಲೆ ಅಂಚೆ ಎಲ್ಲಂಜಿ 18ನೇ ತಾರೀಕಿಗೆ ನಮ್ಮ ಕಾಂಡ 8 ಗಂಟೆಗೆ ನಾವು ಮಾತಿರಲು ಒಪ್ಪೋಡು ನಮ್ಮ ಏರ್ ಮಾತಿತ್ತಾನೆ ಪುದಾರ ಬಾರ್ದು ನೆಂಚೆ ಗೊತ್ತುಂಡೆ ನಂಗೆ ಮಾತಿರಲ್ಲ ಬೋರ್ಡು ತಚಬಹುದು ಕೆಲವು ಪುದಾರ್ಲ ಮಸ್ತ್ ಬಾಕಿ ಅದು ಚಾನ್ಸ್ ಉಂಡು ಇಲ್ಲ ಕುಲೊಂದು ಅಲಚನೆ ಪರವ ಪುದಾರ ಬೆರಿಪೀನಿ ಐಡೋಕೊಂದು 1 ಸಾವಿರ ಕಾಕದ ಫ್ರಂಟ್ ಬಂತೆ ಆ ರೇಟ್ ನಾನು ಪನ್ಪುಜಿ ಕಾಕಾಜಿದ 5 ಬಕ್ಕ ಪೀರ ಎಂಕ್ಲ ತೂನಕ ಮಸ್ತ್ ಮಿಸ್ತಿ ಕಾಂಡು ಪೀರ 1 ಸಾವಿರ ಕಾಕಾಜಿ ಬಂತೆ ಅಂಡ್ ಇತ್ತೆ ಹಣ ಈ ಊರು ಗೊಪ್ಪಿನ ಕಾಕಾಜಿನ 1 ಮನ್ಪಾವೆ ತೊಂದರೆ ಅಂಚೆ ಹಿಡಿದವರ ಐನು ಪೂರ ನಡಿಗ್ರಾಮದ ಪಾವೂರ್ದ
ನಂಕಲ್ನ ಅಂಬಳ ಕರ್ದ ಮೂಜಿ ಗ್ರಾಮಗಳ ಕಾಕ ಜಂಗುಳಿ ದುಂಬೊಂಜಿ ಹೇಳಿ ಕೊರ್ಪಣ ಕ್ರಮ ಇತ್ತು ಪ್ರತಿ ಇಲ್ಲಾಗಲ ಅವೇ ರೀತಿ ಕೊರ್ಪಣ ಖಂಡಿತ ಬದ್ಲಿಗೆ ಮನ್ಪುವ ದಯಪಂಡ ಇತ್ತೇನೆ ಕೊರಂದೇನೆ ಎಂಕ್ಲನ ಮೂಜಿ ಗ್ರಾಮ ಎಚ್ಚರ ಗಿಡುಲ್ಲೇರು ಎಂಕ್ಲ ಒಂಜಿ ಕಂಬಳ ಒಂಜಿ ಆ ತೂಕ ಅಂದು ಮಸ್ತ್ ಜನ ಮನ್ಪೇರಿಗೆ ಎಂಗ್ಲು ಟಿವಿಡೇ ತೂಪಿನಿ ಪ್ರತ್ಯಕ್ಷವಾದ ಈ ಸರ್ತಿ ಉಲ್ಪದ ಕಂಬಳ ತೂಡು ಅಂಚ ಮಸ್ತ್ ಇದು ಹಾಕೊಂಡು ಐತೊಟ್ಟಿಗೆ ಬಾಕಿದೆ ಬಿಣ್ಣೀರ್ನಕುಲು ಇನಿ ಎಂಕ್ಲ ರೋಟ್ರಿ ಫುಲ್ ಇನ್ವಾಲ್ವ್ ಆದುಂಡು ಎಂಕ್ಲನ ಈ ನೆಟ್ ಮೈಸೂರು ಹಿಡ್ದು ಚಾಮರಾಜನಗರ ಹಿಡ್ದು ಬೇತೆ ಬೇತೆ ಜಿಲ್ಲೆ ಹಿಡ್ದು ಬರ್ಕೊಂಡು ಜನಕುಲು ಲೇರು ಅಂಚನೆ ಗೆಸ್ಟ್ ನಕ್ಲು ಅಂಚನೆ ಹೆಚ್ಚಿನ ಗೆಸ್ಟ್ ನಕ್ಲಾಗ್ಲ ಯಾನ್ ಫೋನ್ ಮಂತದ್ದು ಅಕ್ಲು ಬರ್ಪಂದು ಬಂಡಿ ಬಕ್ಕನೆ ಯಾನ್ ಕಾಕಜಿ ಪುದಾರ್ ಬನ್ನಿ ಬರಪ್ಪ ಇಜ್ಜೊಂದು ನಕ್ಲ ಪುದಾರ್ ನಡೆಗೆ ದೀತ ಒಂಚಲ ಅಂಚಿತ್ತ ರಡ್ಡು ದಿನ ಪುರ ಕಾಕಜಿ ಪ್ರಿಂಟ್ ಪಂಪನ ಕೆಲಸ ಇಂಕ್ಲು ಮನ್ಪುವ ನಾ ಮನ್ಪುವ ಸ್ವಾಮೀಜಿ ನಕ್ಲಾದಿಪ್ಪು ಧರ್ಮಗುರುಕುಲು ಹಾಕದು ಪೂರ ಯಾನ್ ಪಾತಿರ್ದೆ ಕಾಕದ ಪಾಡ್ತೀನಿ ಪುದಾರ್ ಪಾಡ್ತೀನಿ ಬಕ್ಕ ಗೆಸ್ಟ್ ನಕ್ಲೆ ಕೊರ್ಪುಣ ಕೆಲಸ ಪ್ರಮುಖ ಗೆಸ್ಟ್ ನಕ್ಲು ಮಸ್ತ್ ಜನ ಉಳ್ಳೇರು ಇನ್ನು ಕೇಟು ಸುವರ್ಣರು ಅಡ್ಯಂತೇರು ಆನಂದ್ ಶೆಟ್ಟಿ ಆನಂದನ್ನೇ ಅಸೋಗಲಿ ಎಂಗುಳು ರವೀಂದ್ರ ಮಾಸ್ಟರ್ ಮೋಹನನ್ನೇ ಪೂರ ವಿಕ್ರಮ ಪೂಂಜೇರಿ ಯಾನ್ ಬೋಡಂಗೆ ಲೆಪ್ಪು ನಮ್ಮ ಒಟ್ಟು ಲೋಕ್ ಮಾಮ ಬಕ್ಕ ಎನ್ನ ಮಾಮ ಮೋನ ಬಂಡಾರಿ ಎಂಗ್ಲು ಮಾತ ಪಾತಿರಂದ ಎಂಚ ಬಣ್ಣಾಗ ಬೋರ್ಡ್ ಅಪ್ಪ ನಲ್ಪ ಎಂಗ್ಲು ಪೋದು ಕಾಕದ ಕೊರ್ಪಣ ಅಂಚನೆ ವ್ಯವಸ್ಥೆ ಬಕ್ಕ ಅಕ್ಲಿಗೆ ಬತ್ತಿ ನಡೆದು ಬಕ್ಕ ಸ್ಟೇಜ್ ಹಿಡಿದು ನಮ್ಮ ಆತು ಸೂಕುಡು ಗೌರವ ಕೊರ್ಪಣ ಒವ್ವೇ ಒಂದು ಕೆಲಸ ಕಾರ್ಯ ಮಂಪುಣ ಬಹಳ ಮುಖ್ಯವಾದ ಬತ್ತಿನ ಸುಧಾರ್ಪಣ ವ್ಯವಸ್ಥೆ ಖಂಡಿತ ಅದಲ್ಲ ಪೂರ ಒಪ್ಪುಂಡು ನಿಕ್ಲು ಅಲ್ಪ ಯಾನ್ ಖಾಲಿ ಕಾರ್ಯದರ್ಶಿ ಯಾನ್ ದಾಳ ಇಟ್ಟು ನಮ್ಮ ಕಂಬಳ ಅಂಚ ಹೇಳಿದ್ರೆ ವಾಪುದರ ಓಲ್ ಒಪ್ಪಡು ನಿಕುಲು ಆ ಪೊರ್ತುಡು ಬಚ್ಚದ ಆ ಜವಾಬ್ದಾರಿನ ನಿರ್ವಹಣೆ ಮಂಪಣ ಕೆಲಸ ನಿಕುಲು ಮಾತೆಲ್ಲ ಸೇರಿದು ಮನ್ಪೋಡು ಮಹಿಳೆಯರಿಗೆ ದಾದ ಜವಾಬ್ದಾರಿ ಬಂಡ ಇಡೀ ಸ್ಟೇಜ್ ಅಕ್ಕುಲು ಎಪ್ಪೋಡಲ್ಲ ಅಂಜಿ ನಮ್ಮ ಮಹಿಳೆಯರ ನಕುಲು ರಡುಮೂಜಿ ರೋಡ್ ಅಕ್ಕುಲು ಎಪ್ಪೋಡು ದಾಯ ಬಂಡ ಸ್ಟೇಜ್ ಖಾಲಿ ತೋಜಾರೆ ಬಲ್ಲಿ ನಿಕುಲು ಅಲ್ಪ ಲೆಪ್ಪುನಾಗ ನಿಕುಲು ಅಡಿ ಉಪ್ಪೋರು ಎಂಚಿನ ಜವಾಬ್ದಾರಿ ಇರ್ತಾನೆ ಮಹಿಳಾ ಗೆಸ್ಟ್ ನಕಲು ನಮ್ಮಿಟ್ಟು ಉಳ್ಳೇರು ಅಕ್ಲೇನು ನಮ್ಮ ಸತ್ಕಾರ ಮನ್ಪೋಡು ಬಾಕಿ ಅಕ್ಲೇನು ನಮ್ಮ ಜನ ಪಕ್ಕನ ಜನ ನಮ್ಮ ಒಂದು ಮೂಜಿ ನಾಲ್ ಇತ್ತೆ 60 ಫೀಟ್ ಉದ್ದ 40 ಫೀಟ್ ಆಗಿಳಿದ ಸ್ಟೇಜ್ ಬರ್ಪುಂಡು ಮೂಜಿ ರೋಟು ಪೊಂಜನಕಲೆ ನಮ್ಮ ಕುಲುನು ಪೊಂಜನಕಲು ಕುಲುನೆಕ್ಲ ಅಂಜನಕಲ ಕುಲುನೆಕ್ಲ ಸಭೆ ರೈಸುನು ಅಂಚ ನಮ್ಮ ಮಾತ ಮಹಿಳಾ ಮಣ್ಣಕ್ಲ ಅವಳು ಉಪ್ಪೋಡು ಬಕ್ಕ ಮಾತ ಆಯ್ತು ಹಿಂಗೆ ದಾದ ಜವಾಬ್ದಾರಿ ಒಂದು ಮತ್ತೆ ಕೇಂದ್ರ ಹೆಚ್ಚು ನಮ್ಮ ಎಂಚೆಂಚಿನ ಕೆಲಸ ನೈನೆ ನಮ್ಮ ಮಲ್ಪುಣಿ ತೋಜನಾಗ ಅಂಚ ನಡೆದವರ ಸಾರ್ವಜನಿಕವಾದ ಭಾರಿ ಶೋಕದ ಕಂಬಳಗೆ ಸುರೂತ ವರ್ಷ 2 ವರ್ಷ 3 ವರ್ಷ ಅನ್ನಗಾವು ಅಂದಾಡ ಸುರೂತ ವರ್ಷನೇ ಈತ ಶೋಕ ಆತನಿಗೆ ಪಂಪಿನ ವಿಚಾರಡು ನಮ್ಮ ಕೆಲಸ ಮನ್ಪಗಂತ ಪನೊಂದು ಬಕ್ಕ ಮೀಟಿಂಗ್ ಲೆಪ್ಪು ಪೆಟ್ಟಿಗೆ ನಿಕ್ಲ ಪೂರೆಲ್ಲ ಬರ್ಪಾರು ಇನ್ನು ಕೆಲ ಫೋನ್ ಬೈದಿನಿ ನಮ್ಮ ಶಾಲೆ ಹಿಡ್ದು ಪೂರ ಓ ಮೂಜಿ ಅವನ್ ಜಚ್ಚ ನಂದು ಆನಂದನ ಅಂದ ಆವಡು ಯಾನು ಸಾಧಾರಣ 916 ಜನ ಉಳ್ಳಿರಿ ನಮ್ಮ ವಾಟ್ಸಪ್ ಗ್ರೂಪ್ಡು 916 ಜನಕ್ಕೆ ಐಟು ಇಂಜಿ 400-500 ಜನ ಯಾನೇ ಪಾಡ್ತೀನಿ ಪಂಡದೇ ಪಾಡ್ತೀನಿ ನಿಕ್ಲ ಯಾನು ಪಣಂದ ಹೇಳಲ್ಲ ಪಾಡುಚ್ಚು ನೀರು ನಾನು ಗ್ರೂಪ್ ಪಂಡ ಲೋಡ್ ಹಾಕೊಂಡು ಇದು ಎನ್ನ ಮೊಬೈಲ್ 572 ಗ್ರೂಪ್ ಉಂಡು ಎನ್ನ 572 ಗ್ರೂಪ್ ಪ್ರತಿ ಸರ್ತಿ ಪುನಃ 20,000 18,000 ಎನ್ನ ಫೋನ್ ಮುನ್ನ ಹ್ಯಾಂಗದ್ದು ಹಿಂಗೆ ಮಂಡೆ 2 ದಿನ ಎನ್ನ ಮೊಬೈಲ್ ಹ್ಯಾಂಗದ್ದು ಮಸ್ತ್ ತಾರೆ ಬೆಚ್ಚಾನು ಬಕ್ಕ ಸರಿಯಾನು ಎನ್ನ ಎಲ್ಲಿ ಮಗೆ ಸರಿ ಮಂತ್ಕೋರಿ ಅಂಚ ಪೂರ ನಮ್ಮ ಇತಿಹಾಸನಾಗಲೇ ನಾವು ಪಾಡ್ತೀನಿ ಬಕ್ಕ ಎಂಕ ಒಂಜಿ ಮನಸ್ಸು ಬೇಜಾರು ಹಾಕೊಂಡು ಓ ಅರ್ನ ಪುದಾರಿ ಬುಡಿ ಬೇರ್ನ ಪುದಾರಿ ಬಕ್ಕ ಹಾಕ್ಲಿ ಬೇರೆ ಫೋನ್ ಮಂತ್ಲ ಬಂತೇನೆ ಕೆಲವಾಯ್ತು ಪುದಾರಿ ಜನ ಅನ್ನ ನಿಕ್ಕುದಲ್ಲ ಮೆಂಪೇರ ಬಲ್ಲಿ ಬರೋಡು ಅಂಚ ದೇವ್ರದಾಯ್ತು ನಂಗೆ ಮಾತೆರಲ್ಲ ಬೋಡು ಮಾತೆರಲ್ಲ ಬರ್ತದೆ ನಮ್ಮ ದುಂಪೋಪಿ ನಮ್ಮ ದುಂಬು ದುಂಚಲ ನಮ್ಮ ಕ್ರಮ ಅಂಚೇನೆ ಅಂಚೆ ನಡೆದವ್ರು ನಿಕ್ಲು ಮಾತೆರಲ್ಲ ನಮ್ಮ ಕೆಲಸ ಅದು ನಮ್ಮ ಕಾರ್ಯಕ್ರಮ ಅಂದಿತ್ತದು ಆ 18 ತಾರೀಕಿಗಿಲ್ಲ 19 ತಾರೀಕಿಗಿಲ್ಲ ನಿಕ್ಲು ಐನು ಇಚ್ಚದು ಸುಧಾರಿಸಿದ ಕೊರಡು ಮಾತೆರಲ್ಲ ಬಚ್ಚದು ನಿಕ್ಲು ನಮ್ಮ ಫ್ಯಾಮಿಲಿ ಮಾತ್ ಮೆಂಬರ್ಸ್ ಬಚ್ಚದು ಐನು ಸುಧಾರಿಸಿದ ಕೊರಡು ವಿನಂತಿನ ಮನ್ಪ ಬಕ್ಕ ವೇದಿಕೆದ ಎದುರುಡು ವೇದಿಕೆ ಬಕ್ಕ ಇದು ನಾನು ಇಂಕ್ಲ ಪಾಯ ಉಳಿದೊಡ್ಡದ ಪಾಯ ಎಂದೇ ಬುಧಾರೈಕ್ ಆ ಪಾಯನ ಎಂಕುಲು ನಿಗಿತ್ತದೆ ಆ ದಾಲ ಅಂತ ರೂಪಾಯಿ ಬಕ್ಕ ದಾಲ ಪ್ರಯೋಜನ ಮಸ್ತ್ ಮೀನು ಬತ್ತಿಯರು ಭಾರಿ ಮೀನಿತ್ತು ಅಂಚ ಐನ ನಿಗಿತೊಂದಿಲ್ಲ ಅವಳತ್ತು ಫುಲ್ಲು ಒಂಜಿ 92 ಎಕರೆ ಜಾಗ ಐಟು ಮಣಿಬೆಟ್ಟದ ಅರ್ಧ ಜಾಗ ಎಲ್ಲ ನಮ್ಮ ಉಳಿದೊಡ್ಡ ಜಾಗ ಎಲ್ಲ ಉಂಡು ಅಂಚ ಅವು ನಮ್ಮ ಅರ್ಧ ಕ್ರಾಯಕ್ಕೆ ಚಂದ ಮನೆ ಬಿಟ್ಟದೆ ಎಲ್ಲ ಹಿಡ್ದು ಒಟ್ಟು ಈ ಪೂರ ಕೆಲಸ ಕಾರ್ಯ ನಿಕ್ಲು ಮಾತೆಲ್ಲ ನಿಕ್ಲು ತೊಡಗಿಸೋಡು ಒಂದು ಪನ್ನೊಂದು ಏರು ಮಾತ ನಿಕ್ಲು ಎಷ್ಟು ಆಯ್ತು ಉಳ್ಳೇರು ಕಾಕಾಜಿ ಅಕ್ಲೆ ಕಾಕಾಜಿ ಕೊರ್ಪುಂಡು 2-3 ಜನ ಫೋನ್ ರವಣ್ಣ ಆ ಪುದಾರ ಪಾಡ್ದು ಕಾಕಾಜಿ ಜನಡ ಕೊರಲ್ಲ ಎಂಕುಲು ಕೊಂಡದು ಮುಟ್ಟವ ಅದು ಜವಾಬ್ದಾರಿ ಅಕ್ಲೇನು ತರ್ಪೋಣ ಜನ ಜವಾಬ್ದಾರಿ ಎಂಕ್ಲು ಮನ್ಪೋನ್ ಅಂಚಿನತ್ತು ಜನಕ್ಕೂ ನಮ್ಮ ಒಟ್ಟಿಗೆ ಉಳ್ಳೇರು ದೇವರತ್ತದು ಪೂರ ಕೆಲಸದೆಲ್ಲ ಖಂಡಿತವಾದ್ಲು ಬಾರಿ ಯಶಸ್ವಿ ಹಾಪುಂಡು ಐಕೆ ನಿಕ್ಲ ಸಹಕಾರ ಬೋರ್ಡ್ ಪಂಪಿನ ಪಾತ್ರೆನ ಪನ್ನೊಂದು ಪುರ್ತಲು ಅವನ್ ಬತ್ತನು ಇಂಥ ಜಾಸ್ತಿ ಅನ್ನೋ ಲೈಟ್ ಮಾಡ್ಬೋದು ಅಲ್ಲಿ ಒಟ್ಟಾದು ನಿಖಲ್ನ ಒಂಜಿ ಸಹಕಾರ ಪೂರ್ತಿ ಅದು ಉಪ್ಪಾಡು ಎಲ್ಲಂಜಿ ಕಾರ್ಯಕ್ರಮ ಲೈಟಿಂಗ್ ಲಂಚನಿತ್ತು ಲೈಟಿಂಗ್ಲ ಭಾರಿ ಶೋಕ ಹಾಪುಂಡು ಅವು ಇನ್ನು ನಾನು ಬೇರೆ ಉದಯ ನನ್ನ ಮಿತ್ರನಗರದ ಬೈದಿದ್ದೆ ಉದಯ ಮಿತ್ರ
ಉಳ್ಳೇರು ಅರೆಗೆ ರೋಡ್ದ ಅಂಚಿದ ಲೈಟ್ ಡೆಕೋರೇಷನ್ ಪೂರ ಪಂಚಾರು ಶೋಕ್ ಮನ್ಪೂರ್ ಎಡ್ಡ ಲೈಟಿಂಗ್ ಸರ್ನ ಬೊಕ್ಕ ಈ ನೆತ್ತೊಂದೇನು ಐಡ್ದುಲ ಶೋಕ್ ಆಪಿನಂಚಿನ ವ್ಯವಸ್ಥೆ ಪೂರ ಆಪುಂಡು ದಾಯನ್ ಬಣ್ಣಗ ಕಂಬಳಗ ಒಂಜಿ ಚೂರ್ಲ ಎರು ಅಲ್ಪರ್ದು ಇಡೆ ಬಣ್ಣಗ ರಾತ್ರಿ ಪಗೆಲ್ದು ಬರ್ತಾನ ಸೂರ್ಯನ ಬೆಳಕು ಉಪ್ಪುಂಡು ರಾತ್ರಿ ಭಾರಿ ಜಾಗ್ರತೆ ಹೋಗು ಅಂಚೆ ನಡೆದ ಐಕ್ ಒಂಜಿ ಚೂರ್ಲ ತತ್ವ ಬರಂದ ಲೆಕ್ಕ ಐನ್ ವ್ಯವಸ್ಥೆ ಮನ್ಪುಂಡು ಒಟ್ಟಾದ ರಡದಿಂದ ಕಾರ್ಯಕ್ರಮ ದಾಲ ಒಂಜಿ ಗೋಜಿದ್ದು ಬಹಳ ಖುಷಿಟ್ಟು ಸಂಭ್ರಮಡು ಹರೇಕಲ ಒಂಜಿ ಕಂಬಲ ಕಾರ್ಯಕ್ರಮ ಬಹಳ ಯಶಸ್ವಿ ಆತನಿಗೆ ಪಂಪಿನಲ್ಲಿ ಪನಿಕಲ ಮಾತೆಲ್ಲ ಸಹಕಾರ ಪಡು ಪೂರ ಇತ್ತ ಪುದರ್ನ ಪುದರ್ ಪಾಡ್ನಾಕ ಪೂರೆಲ್ಲ ತಿಕ್ಕೂರಿಂದ ಪನಿಯರ್ಲ ಆಪುಜಿ ನಂಗೆ ಪಕ್ಕ ಲಾಸ್ಟ್ಗೆ ನಮ್ಮನೆ ಒನ್ ಮೆನ್ ಸೋಮಂತ ಪೋಯರ್ಲ ಚಲ ಸಂದರ್ಭ ಒಂದು ಆಪುನು ತಾಳ್ಮೆ ಪೇರ್ಲ ಆಪುಜಿ ಆ ಪೊರ್ತೂರು ಆಯಾ ಜನಕ್ಕಳು ತಿಕ್ಕು ಜನ ಮನ್ಪೋಡು ಆಪುಣ ಬುಡ್ರಿ ಆಪುಜಿ ಅಂತೂ ಖಂಡಿತವಾದ್ಲಿ ಯಾನು ಎನ್ನ ಇತಿಮಿತ್ತಿಡು ಮಾತೆರೆಲ್ಲ ಪತೊಂದು ಗೋಪಿನಂಚಿನ ಕೆಲಸನೇ ಮನ್ಪೋ ಹೊರತು ಅಕಲಿಗೆ ಏರೆಗಳೊಂದು ಒಂದು ಲೆಕ್ಕ ನಮ್ಮ ಖಂಡಿತವಾದ್ಲಿ ಇದ ಮಟ್ಟ ತೂತ ದೇವರ ಅಂಚೆ ನಡಪೋಯರ್ ಪಂಪಿ ನನ್ನ ಪಾತೆರನ್ನು ಪನ್ನೊಂದು ಎಲ್ಲಂಜಿದ ಕಾರ್ಯಕ್ರಮಕ್ಕೆ ಮಾತೆರ್ಲ ಇನಿಡ್ದು ಪಕ್ಕ ನಿಕುಲು ಒಂಜಿ ರೌಂಡ್ ಇಡೆ ಬಚ್ಚದ ತೂ ಒಂದು ಮತ್ತೆ ಪೋದು ಒಂಜಿ ಬಯ್ಯದ ಪೊರ್ತುಡು ಬತ್ತನ ಒಂಜಿ ವಾಯು ವಿಹಾರ ಮಂತಿಲ ಕಲಾಪುಂಡು ಬಾರಿ ಶೋಕದ ವಾತಾವರಣ ಬಯ್ಯದ ಪೊರ್ತುಡು ಅಂಚ ಈ ಕಾರ್ಯಕ್ರಮ ನಿಕ್ಲ ಯಶಸ್ವಿ ಮಂತದ್ದು ಕೊರೋಡು ಒಂದು ಪನ್ನೊಂದು ನಿಕ್ಲ ವಿನಂತಿನ ಮಂತೊಂದು ಎಂಗ್ಲ ಪ್ರಧಾನ ಕಾರ್ಯದರ್ಶಿ ವಾಮನ್ ರಾಜಲ ಮಸ್ತು ವಿಚಾರಣೆ ಪಂಡೇರು ಆಯ್ತು ಒಟ್ಟಿಗೆ ಎಂಗ್ಲ ಗೌರವ ಅಧ್ಯಕ್ಷರು ಮೋಹನ್ ದಾಸ್ ಅನ್ನಿ ಮೋಹನ್ ಅಣ್ಣ ಎಂಗ್ಲ ಪುಣಿ ಬಾರಿ ಪ್ರೀತಿಡು ಅಣ್ಣನ ಪುದಾರ್ಲ ಮೋಹನ್ ದಾಸ್ ಅರ್ನ ಪುದಾರ್ಲ ಮೋಹನ್ ದಾಸ್ ದೆಬ್ಬೆಲಿ ಗೊತ್ತು ಮೋಹನ್ ದಾಸ್ ಎರಡನ್ ಪಂಡೆ ಮೋಹನಣ್ಣ ಇಂಚೆಂಚ ನಮ್ಮ ಕಂಬಳ ಬಂತು ಈರೊಂದಿಗೆ ಅರ್ಪೂರ್ಲೆ ಆಯ್ಕೆ ದುಂಪುರತ್ತು ಒಂದೇ ಆಯ್ಕೆ ಪೂರ್ತಿ ಸಹಕಾರ ಕೊಡ್ತೇವೆ ಅದೇ ನಾನು ಈ ಸಂದರ್ಭದಲ್ಲಿ ಆರ್ಥಿಕವಾದ ಧನ್ಯವಾದ ಕೊಡೋದಿಲ್ಲ ಆಯ್ತು ಒಟ್ಟಿಗೆ ಅಕ್ಕ ಜಯಕಡ ಬಂಡೆ ಮಹಿಳಾ ವಿಭಾಗದ ಉದರ್ ಹೆಂಗ್ ದಾದ ನನ್ ಕಿರಿಕಿರಾನ್ ಆರಣ ನೆಕ್ ಮಹಿಳಾ ವಿಭಾಗ ಗೌರವ ಅಧ್ಯಕ್ಷ ಅನ್ಪಕ ನಾನು ಚಾರೆಲ್ಲ ಇನಿ ಪ್ರಥಮ ಸಭೆಗೆ ಬೈದಿರಿ ಅರೆಗ್ಲ ನಾನು ಮಾತೆಲ್ಲ ಬರೋದು ಧನ್ಯವಾದ ಸಲ್ಲಿಸೋದಿಲ್ಲ ಹೆಂಗ್ಲ ಕೆ.ಟಿ. ಸುವರ್ಣ ಎಂಚಂದು ಬಂದಾಗ ಎನ್ನ ವಾ ಕೆಲಸ ಕಾರ್ಯಕ್ರಮ ತಗೊಂಡು ನನ್ನ ಇರ್ ದಾಳು ನಾನು ಅರೆಡು ಆ ರೀತಿ ಹೆಂಗ್ಲ ಒಂದು ಒಡಂಬಡಿಕೆ ಉಂಡು ಅಂಚೆ ನಡೆದವರ ಬಾರ ಖುಷಿಟ್ಟು ಪೂರೈತ ಸಹಕಾರ ಕರ್ನಾಟಕ ರಾಜ್ಯ ಹಿಂದುಳಿದ ಆಯೋಗದ ನಿರ್ದೇಶಕರಾದ ಕೆಲಸ ಮಾಡ್ತಿದ್ದಾರೆ ಅರೆಗ್ಲ ನಾನು ಆರ್ಥಿಕವಾದ ಧನ್ಯವಾದ ಕೊಡೋದಿಲ್ಲ ಅಂಚಿನ ಲೋಕಮಾಮ ಎಂಕಲ್ನ ಎನ್ನ ಸೌಮ್ಯನ ಅಮ್ಮನ ಮೆಗ್ಗಿ ಆರೆ ಲೋಕನಾಥ್ ಶೆಟ್ಟಿ ಬಿಸಿ ರೋಡು ಮಸ್ತು ಧಾರ್ಮಿಕವಾದ ಕೆಲಸ ಮಾಡಿ ಬಿಸಿ ರೋಡ್ ಲೋಕನ್ನೇ ಬಣ್ಣಾನು ಏರಿಗೆ ಅಂಡಲ್ಲ ಅವ್ರಿಗೆ ಗುರ್ತದ ನಮ್ಮನ್ನ ಅಂಚಿತನ ವ್ಯಕ್ತಿ ಕಂಬರೋಡ್ಲ ಮಸ್ತು ವಸ್ತಾರೆ ಪ್ರಿಯಾದ ತೀರ್ಪುಗಾರರಾದ ಕೆಲಸ ಮಾಡ್ತಿದ್ದಾರೆ ಅರೆಗ್ಲ ಆರ್ಥಿಕವಾದ ಗೌರವಪೂರ್ಣವಾದ ಧನ್ಯವಾದ ಕೊಡೋದಿಲ್ಲ ಅಂಚೆನೆ ಚಂದ್ರ ಸಾಧ್ಯ ಅಂತ ಇರಲ್ಲ ಅಂಚೆನೆ ದಯಾನಂದ ಮನ್ನ ಪೂರ ಕೆಲಸ ಎಂಗ್ಲಿ ಜನ ಒಟ್ಟಿಗೆ ಅಂಚೆ ಅರೆಗ್ಲ ಧನ್ಯವಾದ ಕೊಡೋದಿಲ್ಲ ರವಿರಾಜ್ ಅವರು ಬಾರಿ ಮಲ್ಲ ಕಟೌಟ್ ಅವಳು ಪಾಡ್ದಿರು ಓಲ್ ಅಡ್ಡಾರಡು ಅವಳ 3 ಜನ ಪಾಪ ರಡ್ಡು ಜೋಕ್ಲು ಒಟ್ಟಿಗೆ 3 ಜನ ಸೇರ್ದು ಅವಳು ಅಕ್ರಮ ಮನ ನೆನಪಿ ಜಾಗನ ಅಕ್ರಮ ಅಂತೀನಿ ಕಲ್ಲಾಪುಡ್ಲ ಉಂಡು ಯಾನ್ ಐನಂಜಿ ಬಾರಿ ಒತ್ತು ತೋಜಿಂದುಂಡು ಅಡ್ಡಾರ್ಡು ಅಂಚೆ ಅರ್ಲ ಅರೆಗ್ಲ ಆರ್ತಿ ಆಗುವಾದ ಧನ್ಯವಾದ ಕೊರೊಂದುಲ್ಲೆ ಚಂದ್ರಾಸ್ ಪೂಂಜೇರು ಜಿಂಕ್ ಬಾರಿ ಎಡ್ಡೆ ರೀತಿದ ಧನ ಎಲ್ಲ ಮಂತಿನಾರು ಚಂದ್ರಾಸ್ ಪೂಂಜೇರು ಸ್ವರೂಪ್ ಅಂಕ್ ಸಹಕಾರ ಕೊರ್ನಾರು ಚಂದ್ರಾಸ್ ಪೂಂಜೇರಿಗ್ಲೆ ಯಾನ್ ಭಾರತಿ ಗೌರವದ ಆರ್ ದಯಪಣ್ಣಗ ಆತ್ಮಲ್ಲ ಒಂಜಿ ದೇವಸ್ಥಾನ ಈ ರೀತಿ ಆಪಣೊಂದು ಏನು ದಯಪಂಡ ಒಂಜಿ ಭವ್ಯ ಒಂಜಿ ಕೆಲಸ ಕಾರ್ಯನು ನಮ್ಮ ದೇವರ ನಿಮಿತ್ತ ಭಾರಪಾರ್ದು ಒಂಜಿ ಭಯಭಕ್ತಿಡು ಮಂತನಂದ ಆ ಕೆಲಸ ಈ ಕೋಡಿ ಎತ್ತುನೊಂದು ಪಂಪಿನಕ್ಕೆ ಚಂದ್ರಾಸ್ ಪೂಂಜೆ ಉದಾಹರಣೆ ದಯಪಂಡ ಆ ಒಂಜಿ ಗುಡ್ಡದ ನಿಮಿತ್ತ ಆ ದೇವಸ್ಥಾನ ಇನ್ನು ತೂಲೆ ದುಂಬುದ ಕಲೆನೆ ಬೈದಿನಾಯ್ತು ಅರೆಗೆ ನಾನು ಆರ್ಥಿಕ ಧನ್ಯವಾದ ಕೊಡ್ಪೆ ರವೀಂದ್ರ ಮಾಸ್ಟರ್ ಎನ್ನ ಮಾಸ್ಟರ್ ನಾನು ವ್ಯಾಪಾರ ಪಡೆಯಿರೋಂಡು ಇಂದು ಒಬ್ಬ ವ್ಯಕ್ತಿ ಸಾಧನೆ ಮಾಡಬೇಕು ಅಂತಾದ್ರೆ ಇಂದು ಒಬ್ರು ಗುರು ಬೇಕು ಆ ಗುರಿ ಮುಟ್ಬೇಕಾದ್ರೆ ಗುರುವಿನ ಮಾರ್ಗದರ್ಶನ ಆ ರೀತಿ ಪ್ರತಿ ಸಾರಿ ಎಂಕ ರವೀಂದ್ರ ಮಾಸ್ಟರ್ ಉಳ್ಳೇರು ಅರೆಗ್ಲ ಬಾರಿ ಭಕ್ತಿ ಪ್ರಧಾನ ಸಂಚಲಕರಾದ ಕೆಲಸ ಮಾಡ್ತಿದ್ದಾರೆ ಅರೆಗ್ಲ ಗೌರವಪೂರ್ಣ ವಂದನೆ ಮೊಹಮ್ಮದ್ ಮುಸ್ತಫರ್ನ ಬಾಲ್ಯ ಸ್ನೇಹಿತೆ ವೈಕ್ಲ ಬುಡ್ದು ಬಿಡಿರಜ್ಜಿ ಮೊಹಮ್ಮದ್ ಮುಸ್ತಫರ್ ಒಟ್ಟಿಗೆ ಉಳ್ಳೇರು ಅರೆಗ್ಲ ಆರ್ಥಿಕವಾದ ಎಡ್ಡ ಒಂಜಿ ಲೀಡರ್ಲ ಅರೆಗ್ಲ ಧನ್ಯವಾದ ಕೊಡೋದಲ್ಲ ಎಂಕಲ್ನ ಮಜಿದ್ ಯಾಪಲ ಎಂಕಲ್ನ ಪಾತ್ರ ಉಂಡು ಅಂಚರವನ್ನ ಇಂಚ ಅನ್ಪಣಿ ಎಂಚ ಕಂಬಳ ಅಂತ ಆರ್ಲ ಇನ್ನು ಬಾರಿ ಪಂಚಾಯತ್ ನಿಕಟಪೂರ್ವ ಉಪಾಧ್ಯಕ್ಷರು ಅರೆಗ್ಲ ನಾನು ಧನ್ಯವಾದ ಕೊಡೋದಲ್ಲ ಬದ್ರುಲ್ಲಂಚನೆ ಎಡ್ಡೆ ಆಕ್ಟಿವ್ ಹುಡುಗಿ ಬದ್ರು ಮಸ್ತು ಆ ಪಂಚಾಯತ್ ಅಧ್ಯಕ್ಷ ಮಸ್ತು ಕೆಲಸ ಕಾರಣ ಮಾಡ್ತೀನಿ ಬದ್ರುದ್ದೀನ್ ನಮ್ಮಟ್ಟಿಗೆ ಅರೆಗ್ಲ ನಾನು ಧನ್ಯವಾದ ಕೊಡೋದಿಲ್ಲ ಗಿರಿಸಾಲ ಮೊದಲ ಡೈಲಿ ಬರ್ಪಿರಾರು ಮೊದಲ ಗಿರಿಸಾಲವರು ಡೈಲಿ ಬಚ್ಚದು ಒಂಜಿ ರೌಂಡ್ ಹಾಕದು ಮಾತೆಲ್ಲ ಒಟ್ಟಿಗೆ ಮತ್ತೆ ಪಾತಿರ್ದು ಪೋಪಿನಿ ಕಂಬಳ ಕರೆತ ಕೆಲಸ ಹೆಂಚೊಂಡು ಆ ಕಂಬಳ ಕರೆ ಉಂಡತ್ತೆ ಇವತ್ತು ಕಲ್ಲು ಬತ್ತ ಮಂಡ್ರವಲ್ಲಿ ಓಡಿ ಫೋನ್ ರವಿರಾಜ ಪಜ್ಜಡ್ಡಿಗೆ ನೋಡು ಆತ ಕಲ್ಲು ಈತ ಸಿಮೆಂಟ್ ಈತ ಕಲ್ಲು ಏತಿ
ಅವನು ಪಂದು ಉಪ್ಪಾಡು ಅವನುಂಡು ಅವಳ ರಡ್ಡು ದಿನಟ್ಟು ಕ್ಲಿಯರ್ ಆಪುಂಡು ಎಂಗ್ಲಿ ಪದ್ರಾಡು ಮಂಗಳವಾರ ಈತ ಬಲ್ಕುಂಜದ ಕಂಬಳ ಆಪುಣತೆ ಎಲ್ಲ ಶನಿವಾರ ಇತ್ತಾರ ಸೋಮವಾರ ಬುಂಡ ಪಕ್ಕದ ಮಂಗಳವಾರ ತಾರೀಖೆ ತಪ್ಪ ಗೊತ್ತಪ್ಪ ಆ ಮಂಗಳವಾರ ಮುಲ್ಪ ಗುದ್ದಿ ಗಿಡ ಆಪುಣ ಕೆಲಸ ಆಪುಂಡು ಖಂಡಿತವಾದ್ಲ ಎಲ್ಲ ಮಂಗಳವಾರ ಮುಲ್ಪ ಒಂಜಿ ದೇವರನ್ನ ಬಾರಿಸೋಕೊಂದು ಪೂಜೆ ಮಾತ ಮಂತದ್ದು ಕರೆತ ಒಂಜಿ ಉದ್ಘಾಟನೆ ಮಾಡ್ಬಿಡ ಕೆಲಸ ನಾ ಮಲ್ಪೋಗಿ ಅಂತ ತೆರಪೇವ ನಿಕ್ಲಿಗೆ ಅಂಚ ವಿಕ್ರಮ್ ದತ್ತ ಶೆಟ್ಟಿ ಎಂಕಲ್ನ ರೋಟ್ರಿದ ಒಂಜಿ ಇಡೀ ರೋಟ್ರಿದ ಪನ್ಪುಣಿ ಎಂಕ್ಲು ತುಂಬು ರೊಟೇರಿಯನ್ ಕೃಷ್ಣ ಶೆಟ್ಟಿ ಡಾಕ್ಟರ್ ಬಿ ದೇವದಾಸ್ ರೈಕುಲು ಸೂರ್ಯಪ್ರಕಾಶ್ ಭಟ್ ಮಾತಾಡ್ತಾರೆ ನಾಲ್ಕು ಮೀರ್ದು ಒಂಚದನ್ನ ಇಲ್ಲಿ ಮಾತ್ರ ವಿದೇಶಗಳ ಫಾರಿನ್ ಹೋದ ಐತ ಬಗ್ಗೆ ಎಡ್ಡೆ ಅನುಭವ ಐತೆ ಜನ ವಿಕ್ರಮ್ ದತ್ತ ಶೆಟ್ಟಿ ನಮ್ಮ ಒಟ್ಟಿಗಳು ಅರೇನೆ ನಾನು ಧನ್ಯವಾದ ಕೊರೊಂದಿಲ್ಲ ಸ್ವಲ್ಪ ಸೇರಿದ್ರೆ ನಿಕ್ಲ ಮಾತು ಎಲ್ಲ ಪುದಾರಿ ಹೆಂಗೆ ಬಾಯಿ ಪಟ್ಟುಂಡು ಬಾಯಿ ಮನಸ್ಸುಂಡು ನಿಕ್ಲಾಗ ಪೂರ ಪನಿ ಬುಡ್ತಿ ಮಾಡಿದ್ರು ಮೇಲಂಟ್ರಿ ಅಂಚ ನಿಕ್ಲಾಗ ಮಾತೇರಿಗಳ ಧನ್ಯವಾದ ಕೊರೊಂದು ಅಕ್ಕನಕ್ಕಳು ಮಸ್ತು ಜನ ಬೈದಾರೆ ನಿಕ್ಲಾಗ ಮಾತೇರಲ್ಲ ಧನ್ಯವಾದ ಕೊರೊಂದಿಲ್ಲ ಬರ್ಪಿನ 18 ತಾರೀಕದ ಡೇಟ್ ಇಡು ನಿಕ್ಲ ಒಂಚಿನ ಕಾರ್ಯಕ್ರಮ ಇತ್ತು ನಲ್ಲ ಮುಲ್ಪ 8 ಗಂಟೆಗೆ ಬತ್ತು ಸೇರಿದು ಸಭೆ ನಮ್ಮ 10 ಜನ ಸಭೆ ಹಾಪುಜಿ ನಮ್ಮನೆ ಹೆಚ್ಚಿನ ಖಾಲಿ ಸ್ಟೇಜಿನಂತೂ ಹೆಂಗ್ ಖಾಲಿ ಚಾರಿ ಆಪೋಲ ಹೆಂಗ್ ಸಾಲಿಡ್ ಪ್ರೋಗ್ರಾಮ್ ಅಂಚೇನೆ ಹೆಂಗ್ ಚಾಲಿಡ್ ಖಾಲಿ ಪೆರಬಲ್ಲಿ ಅಂಚ ಸ್ಟೇಜ್ ನಮ್ಮ ಮಕ್ಕಳು ಪೂರ ದಾರಿಡ್ ಮುಳಜಿ ಮಂಪೆರಜ್ಜಿ ನಮ್ಮನೆ ಕಾರ್ಯಕ್ರಮ ನಮ್ಮನೆ ಮನ್ಪುಣಿ ನಮ್ಮನೆ ಕುರುಣಿ ನಮ್ಮನೆ ವ್ಯವಸ್ಥೆ ನಂಚ ನಡೆದವರ ಇಡೀ ಕಾರ್ಯಕ್ರಮ ನಿಕ್ಲ ಯಶಸ್ವಿ ಮಂತು ಕೊರಡು ಉನ್ನಸಗವಾಡು ಚಾಕವಾಡು ದಾಲಾ ತೊಂದರ ದೇವರ ತಾವೊಂದು ಸೂಪಣ ಜವಾಬ್ದಾರಿ ಎನ್ನೋ ಉಂಡು ಮಾತೆಲ್ಲ ಬಜದು ಆ ಕಾರ್ಯಕ್ರಮ ಯಶಸ್ವಿ ಮಂತು ಕೊರಡು ಬಂದಿಕ್ಲ ವಿನಂತಿ ಮಂತದ್ದು ಹಾರ್ದಿಕವಾದ ಧನ್ಯವಾದ ಕೊರಡು.